ನಮಸ್ಕಾರ. ತುಳು ತುಡರು ತುಳುಟು ಪಾತೆರ್ಗ ಈ ಒಂಜಿ ಪಾತೆರ ಕತೆಕ್ ನಿಕ್ಲೆ ಮಾತೆರ್ಲ ಮೊಕ್ಕೆಡ್ ಎದ್ಕೊನುವೆ. ಈ ದಿನ ಎಂಕ್ಲೆನೊಟ್ಟಿಗೆ ಉಲ್ಲೆರ್ ಜೆ ತಿಮ್ಮಪ್ಪ ಪೂಜಾರಿ ಮೇರ್ಲೆನ ಮೇರೆನ್ಲ ಯಾನ್ ಈ ಒಂಜಿ ಪಾತೆರ ಕತೆಕ್ ಬಾರಿ ಮೋಕೆಡ್ ಎದ್ಕೊನೊಂದುಲ್ಲೆ. ತಿಮ್ಮಪ್ಪಣ್ಣ, ಎರೆಗೆ ನಮಸ್ಕಾರ. ತಿಮ್ಮಪ್ಪ ಪೂಜಾರ್ಲು ಪಂಡ ಆರೊಂಜಿ ತುಳುತ ಒಂಜಿ ಮಲ್ಲ ಒಂಜಿ ಐನ ಜ್ಞಾನದ ಕೋಶ ಅತ್ತಂಡ ನಮ್ಮ ಕನ್ನಡ ಮನ್ಪುನದಂಡ ಬಾರಿ ಮಲ್ಲ ಒಂಜಿ ಜ್ಞಾನ ಭಂಡಾರ ಅಂದ್ ಪನೊಲಿ. ಆರ್ ಅರ್ನ ಇನಿ ಇನಿತ್ತ ಎಂಕಲ್ನ ಈ ಒಂಜಿ ತುಳುತ ಪಾತೆರ ಕತೆಟ್ ಎಂಕಲ್ ಪಾತೆರನಂಚಿನ ವಿಚಾರಲ ತುಳುವೇರ್ನ ರೀತಿ ರಿವಾಜು ಉಂದು. ತುಳುವೇರ್ನ ರೀತಿ ರಿವಾಜುಲು ದಾದ ಪಂಡ ದುಂಬುದ ಕಾಲಡ್ ಪ್ರತಿ ಒಂಜಿ ವಿಚಾರಗಳ ಒಂಜೊಂಜಿ ಕಟ್ಟುಕಟ್ಟಲೆ ಅತನ ಒಂಜಿ ರೀತಿ ರಿವಾಜುಲು ಇತ್ತಂಡ್. ಇತ್ತಂಡ್. ಆ ಒಂಜಿ ವಿಚಾರದ ಮಿತ್ತ್ ಎಂಕಲ್ನ ಇನಿತ್ತ ಪಾತೆರ ಕತೆ ನಡಪುಂಡು. ಈ ನಡಪುನ ಪಾತೆರ ಕತೆದ ಒಟ್ಟಿಗೆನೆ ಯಾನೊಂಜಿ ಪನಡಾಯಿನ ವಿಚಾರ ಇಂಚಿನ ಅಂದ್ ಪಂಡ ತಿಮ್ಮಪ್ಪ ಪೂಜಾರ್ಲು ಇಂಚಿಪ್ಪ ಬುಡುಗಡೆ ಮಂತನಂಚಿತ್ತನ ಒಂಜಿ ಬೂಕ್ ಉಂದು. ಒಂದು ತುಳುವೆರೆ ರೀತಿ ರಿವಾಜುಲು ಬೊಕ್ಕ ಪದ್ನಾಜಿ ಪದ್ನಾಜಿ ಸಂಸ್ಕಾರಲು ಪನ್ಪಿನಂಚಿತ್ತನ ಬೂಕು. ಇಡೀ ತುಳುನಾಡು ತುಳು ಏನು ಪಾತೆರ್ನಂಚಿತ್ತನ ವರ್ಗದಕ್ಲು ಅಕಲ್ನ ನಡುಟು ಇತ್ತನಂಚಿತ್ತನ ಆಚಾರ ವಿಚಾರ ರೀತಿ ರಿವಾಜುಲು ಮಾತೆಲ್ಲ ಈ ಒಂಜಿ ಬೂಕುಡು ಕಟ್ಟದು ಕೊರ್ತೀರು. ಅವು ಒಲ್ಪಡದು ಮುಟ್ಟ ಪಂಡ ಬಾಲೆ ಪುಟ್ಟುನಿಡ್ದು ಬಾಲೆ ಮಲ್ಲಾದ್ ಜವನೆ ಆದ್ ಹೆಚ್ಚಿನ ಮಲ್ಲಾಲಾದ್ ಮದಿಮೆ ಆದ್ ಆ ಪಣ್ಣು ಮಗಕ್ಕ ಪಣ್ಣು ಮಗಲಿಗೆ ಮದಿಮೆ ಆದ್ ಅಕಲ್ ಉದ್ಯೋಗ ಸೇರ್ದು ಅತ್ತಂಡ ಅಕಲ್ ಬೆನ್ನಿ ಬೆನ್ಪುನಲ್ ಪಡೆದು ಮರಣಿಸುನ ಅಡೆ ಮುಟ್ಟಲ ನಡತೊಂದಿತ್ತನಂಚಿತ್ತನ ನಮ್ಮ ನಮ್ಮೊಟ್ಟಿಗೆ ಇತ್ತಿನ ಸಂಸ್ಕಾರಲು ಅತ್ತಂಡ ರೀತಿ ರಿವಾಜುಲು ಇಂದಿನ ಮಾತ ಈ ಬೂಕುಡಾರು ತೆರಿಪಾದ ಕೊರ್ತೀರು. ದುಂಬುದ ಅರ್ನೊಂಜಿ ಗೇನ ಬೊಕ್ಕ ಅರ್ನೆಡ್ದಲ ಪ್ರಾಯಡ್ ಇರಿಯಕಲ್ನ ಗೇನನ್ ಅರ್ ದೆತ್ತೊಂದು ಈ ಬೂಕುಡು ಈ ರೀತಿ ಅದು ತೊಜಿಪಾದ ಕೊರ್ತೀರು, ಬರೆದು ಕೊರ್ತೀರು. ಇಂಚಿತ್ತನ ಒಂಜಿ ಬೂಕು ತುಳುಟೆ ಬಾರಿ ಅಪರೂಪದ ಬೂಕುಂದೇ ಪನೊಲಿ. ಬೊಕ್ಕ ಯಾನ್ ತಿಮ್ಮಪ್ಪಣ್ಣನ ವಿಚಾರಡ್ ಪನ್ನಾಗಲ ತಿಮ್ಮಪ್ಪ ಪೂಜಾರ್ಲು ಆರ್ ಅರ್ನನೇ ಒಂಜಿ ಅನುಭವದ ಮೂಸೆಡ್ ಬೊಕ್ಕ ದುಂಬುದ ಕಾಲಡಾರ್ ಇಂಚೈತನ ಪಂಡ ನಮ್ಮ ಊರುಡು ಪುನಂಚೈತನ ಏನು ಯುವಕ ಮಂಡಲದಕ್ಲು ಯುವಕ ಸಂಘದಕ್ಲು ಮತ್ತ ನಾಟಕ ಮಲ್ತೊಂತೇರ್. ನಮ್ಮ ಕಂಡದ ಬರಿಟ್ ತನ್ನ ಕಂಡಡ್ ನಾಟಕ ಮಂತುಲು. ಅಂಚಿತನ ನಾಟಕಕ್ಕೆ ಮತ್ತ ನಾಟಕ ಬರೆದು ಕೊರುಂದುಲ ಇತ್ತೆರ್. ಆರ್ ಕಾಲಡ್ ಅರ್ನ ಅರ್ನ ಜವನಾಟಿಗೆದ ಕಾಲಡ್ ಆರ್ ನಾರಾಯಣ ಗುರು ಯುವ ಸಂಘ ಮುಗೇರು ಬೊಕ್ಕ ಗರೋಡಿ ಬಿಲ್ಲವ ಸಂಘ ಬೊಕ್ಕ ತುಳುಕೂಟ ಅಂಚನೆ ಕುರಲ್ ಇಷ್ಟೇರ್ ಕುಡ್ಲ ಬೊಕ್ಕ ಯುವಕ ಮಂಡಲ ಜಪ್ಪಿನ ಮುಗರು ಮೆಕ್ಲನೊಟ್ಟಿಗೆ ಮಾತ ಒಟ್ಟು ಸೇರೊಂದು ಆ ಒಂಜಿ ಸಂಘಟನೆಯೊಟ್ಟಿಗೆ ಅಂಚನೆ ಬೆಂದನಾರ್ಲ ಅಂದ್. ಅಂಚನೆ ಅರ್ನ ಬೇತೆ ಒಂಜಾತ್ ಬೂಕ್ಲು ಈ ದುಂಬು ಆರ್ಕೊಣ ಇದನ ಬೂಕ್ಲು ಅವು ಇಂಚಿನ ಪಂಡ ಒಂಜಿ ನಾಲೈನ್ ಬೂಕುದನ್ ಪುದರ್ ನಿಕ್ಲೆ ಎದುರು ಪನ್ಪೆ. ತಿಮ್ಮಪ್ಪ ಪೂಜಾರ್ಲು ಏರು ಅಂದ್ ಪಂಡದು ಅರೇನು ಗೊತ್ತಿತ್ತನಕಲೆ ಒಂಜಾತ ಜನಕ್ಕೆ ಗೊತ್ತುಂಡು ಅಂದ್. ಆಂಡ ಊರೊರ್ಮೆ ಗೊತ್ತಾವಡದಂಡ ಕೂಕುಲು ಅರ್ನ ಕವಿತೆದ ಗುಂಚಿಲು ಒಂದು ಸಾರತ್ತ ಒರ್ಮನತ ಸಂಪತ್ತ ನಾಲೇಟ್ ಈ ಬೂಕು ಬೈದನ. ಐಡ್ದ್ ಬೊಕ್ಕ ಗಾದೆಲೆಡ್ ಅಡೆಂಗಿದಿ ಕತೆಕುಲು, ಪ್ರತಿಯೊಂಜಿ ಗಾದೆಡ್ಲ ಒಂಜಿ ಕತೆ ಉಂಟು. ಪಿರಾವಳ ಕತೆ ಉಂಟು. ಹ್ಮ್ ಹ್ಮ್ ಪ್ರತಿಯೊಂದು ಗಾದೆಯು ಕತೆ ಉಂಟು. ಕತೆ ಉಂಟು. ಆ ಕತೆತ ಏನ ಆ ಗಾದೆದ ಬಗ್ಗೆ ಎಲ್ಲಾರ ಒಂಜಿ ಬುಕ್ ಬರೀತೀರ. ಅವು ಸಾರತ್ತ ವರ್ಮನತ ಸೊನ್ಪತ್ತ ಎನ್ಮಡ ಆ ಬುಕ್ಕು ಬೈದನ. ಐಡ್ದ್ ಬೊಕ್ಕ ಬಪ್ಪು ಬಸಪ್ಪನ ಪದಕ್ಕುಲು ಬಪ್ಪ ಬಸವನ ಬಪ್ಪ ಬಸವನ ಪದಕ್ಕುಲು ಪನ್ಪುನ ಅವು 2000 ಒರ್ಮನಡೆ ಬತ್ತನ ಬುಕ್ ಅವು. ಐಡ್ದ್ ಬೊಕ್ಕ ಬಡವೆರಾದ ಬದುಕೊಡ ಪನ್ಪುನ ನಾಟಕ, ಅಂಚನೆ ಕರಿಮಣಿಯೇ ಸಾಕ್ಷಿ, ಬೊಕ್ಕ ಬದಿತ ಬಿದಿ ಬುದ್ಧಿಯಂತೆರು, ಬೊಕ್ಕ ಬಲಿ ಕೊರ್ಪಿ ಕುರಿ, ಬೊಕ್ಕ ಬದುಕೊಂಜಿ ರೈಲ್ ಬಂಡಿ, ಅಮೃತವಾಣಿ, ಅಮೃತವಾಣಿ ಪನ್ಪುನ ಕಾದಂಬರಿ, ಕಾದಂಬರಿ, ಬೊಕ್ಕ ಅಮರ ಬೊಳ್ಳಿಲು ಅವು ಗೀತಾರೂಪಕ, ಅವು ಕೋಟಿ ಚೆನ್ನಯ್ಯರ ಬಗ್ಗೆ ಒಪ್ಪನ ಅಂತ. ಬೊಕ್ಕ ಜಗತ್ತರೆ ಬಾರಿ ಪುದರ್ ದತ್ತೊಂಚಿತ್ತನ ನಾಟಕ ಮ್ಯಾಕ್ಬೆತ್, ಜೂಲಿಯಸ್ ಸೀಸರ್ ಐನ್ಲಾರ್ ಅನುವಾದ ಮಂತದೇರು, ತುಳುಕು ಅನುವಾದ ಮಂತದೇರು. ಬೊಕ್ಕ ಮಸ್ಕಿತಿ ಬಾರ್ ಅವು ಪನ್ಪನ ಕವನ ಸಂಕಲನ, ಕೋಟಿ ಚೆನ್ನಯ್ಯರ ಬಗ್ಗೆ ನಾಟಕ, ಧರ್ಮರಾಜ್ಯದ ದೊರೆಕುಲು ಕನ್ನಡ ನಾಟಕ ಇಂಚ ಮಾತ ಬರೀ ಒಂದು ಬೊಕ್ಕ ಅರ್ನ ವಿಚಾರನ ಪನೊಂದು ಚಿತ್ತನ ತಿಮ್ಮಪ್ಪ ಪೂಜಾರ್ಲು ಏನು ಕೊನೈದನ ಬೂಕೊಂದು ತುಳುವೆರ ರೀತಿ ರಿವಾಜಲು ತುಳುವೆರ್ ಮಾತ ಇಂಚಿತನ ಒಂಜಿ ಬೂಕುನು ಇಲ್ಲರ ದಿಯೋಂಡೇರ್ನ ಬಾರಿ ಎಡ್ಡೆ. ಅಕಲೆಗೆ ಪಾತೆರೆಗಳ ತೆರಿಯೋನೆರಲ್ಲ ಓದನೆರಲ್ಲ ನಂಬುದು ಆಚರಣೆ ಮಾತ ನಮ್ಮ ಇನ್ನು ಪಿರ ಮನ್ಪೊಡೊಂದು ಪನ್ಪುನೆ ಅತ್ತು. ಅತ್ತ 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 ವಿಷಯ ತೆರಿಯುಂಡ ಎಡ್ಡೆ. ವಿಷಯ ತೆರಿಂದ ವಿಷಯ ತೆರಿಯುಂಡ. ತೆರಿಂದ ಅಂತ ಇತ್ತೆ ತಿಮ್ಮಪ್ಪಣ್ಣ, ಇತ್ತೆ ನಮ್ಮ ಈ ಬುಕ್ಕುಡು ತೂವೊಂದು ಪೋನಾಗ ಯಾನ್ ಪನ್ಲೆಕನೆ ಮಾತ ವಿಚಾರನ ಬರೀತಾರೆ. ಸುಮಾರು 275 ಪುಟ ಉಂಟು ಈ ಬುಕ್ಕುಡು. ಇತ್ತೆ ಸುರುಕಾದ್ ಬಯಕೆದ ಬಗ್ಗೆ ಬರೆತಾರೆ. ಒಂಜಿ ಕಾಲದ ಬಯಕೆ ಇಂಚ ಇತ್ತಂಡು, ಪುಟ್ಟದ ಜೋಕುಲ್ನ ಆರೈಕೆ ಇಂಚ ಇತ್ತಂಡು, ತೊಟ್ಟಿಲ್ ಪಾಡಿನ ಇಂಚ ಇತ್ತಂಡು, ಬೊಕ್ಕ ಮದಿಮೆದ ಬಗ್ಗೆ, ಬೊಕ್ಕ ಕೈಪತ್ತಾವು ನಿಂಚ, ಓಕಲಿ ಮೀಪು ನಿಂಚ, ಕುಂಕುಮದ ಬೊಟ್ಟು, ಗುರ್ಕಾರ್ಮೆದ ಮನೆ ಇಂಚ ಮಾತ ಈ ಬುಕ್ಕುಡು ಬರೆತಾರೆ. ಮರಣದ ಬಗ್ಗೆ ಇಟ್ಟು ಶಾಸ್ತ್ರದಾನೆ ಪನ್ಪುಂಡು, ರೀತಿ ರಿವಾಜುಲು ಇಂಚ, ತಂದೆ ಬೇರೆ 14 ವೈದಿಕ ಸಂಸ್ಕಾರಲು ಈ ಈ ವಿಚಾರಲ್ಲ ಬರೀತಾರೆ. ಇತ್ತೆ ನಮ್ಮ ಇತ್ತೆ ತುಳುವೆರ್ನ ರೀತಿ ರಿವಾಜದನೆ ಬಗ್ಗೆ ನಮ್ಮ ಪಾತೆರ್ನದಾಂಡ ಒಲ್ಪಡ್ದಿತ್ತೇರು ಸುರಮನ್ಪುರ ತುಳುವೆರ್ನ ರೀತಿ ರಿವಾಜಿನು. ನಮ್ಮ ರೀತಿ ರಿವಾಜು ಬಂದಾಗ ನನ್ನ ಪುಸ್ತಕ ಬಯಕೆ ದುಮ್ಮುಕನ ಇದೆ. ಬಯಕೆ ದುಮ್ಮುಕನ ಇತ್ತೆ ಮುಲ್ಪಂಜಿ ಮಲ್ಲ ಒಂದು ಪ್ರಶ್ನೆ ಬಂದಾಗ ಬೀಜ ದುಂಬ, ಬಿತ್ತು ದುಂಬ, ಮರ ದುಂಬ. ಮೊಟ್ಟೆ ಮೊಟ್ಟೆ ಮೊದಲು ಕೋಳಿ ಮೊದಲು ಕನ್ನಡ ಪಾತೆರ. ಅಂಚ ಯಮನ ಮಸ್ತ್ ಆಲೋಚನೆ ಮಲ್ತೆ ಸ್ವಲ್ಪ ಶುರು ಮಾಡ್ಬಣಿ ಮದುಮೆದಕ್ಕೆ ಶುರು ಮಾಡ್ಬೇಕನ್ನ ಮದುವೆ ಅವಡನ್ನ ಪುಟ್ಟುಂದ ಅವಡ. ನಮ್ಮ ರೀತಿ ರಿವಾಜುಲು ರೀತಿ ರಿವಾಜುಲು ಬಂದಾಗ ಸಿಂಹ ಪಂಡಿ ಮಲ್ಪನಿ ಈ ಪಾತೆರ ಕಥೆನ ಶುರು ಮನ್ಪೊಡು ಅಂಡ ಅಂದ್ ಮದಿಮೆದ ವಿಚಾರ ಶುರು ಮನ್ಪೊಡು ಅಂತ ಬಯಕೆದಲ್ ಬಯಕೆದಲ್ ಪೊಡು ಶುರು ಆಪುಂಡಪ್ಪ. ಪನ್ನಾಗ ಬಿತ್ತು ಅಲ್ಪರ್ದು ಆರಂಭ ಆಪಿ ನಾವು ಅಲ್ಪ ದೈ ಕೊಡಿ ಓಡಂಡ ಬಿತ್ತು ಪಾಡು ಅಂದ್ ಆ ಬಿತ್ತು ಮುಂಗೆ ಬತ್ತಿವಕ್ಕ ದೈ ಹಾಕಿ ಅಂಚೆ ಬಯಕೆ ತೊಂದರೆ. ಬಯಕೆದ ವಿಚಾರನೆ ಪಾತೆರ ಒಂದು ಪಂಡನೆ ಒಂಜಿ ಗಂಟೆ ಪಾತೆರಲಿ ಬಯಕೆದ ವಿಷಯ ಒಂಜಿ ಗಂಟೆ ಪಾತೆರ. ನಮ್ಮ ಇನ್ನು ಸುಮಾರು ರೀತಿ ರಿವಾಜಿ ಇಲ್ಲದ ಈ ಸೈಡ್ ಸುಮಾರು ಪಾತೆರ ಉಂಡು ಅಂತ ಒಂದು ಬಯಕೆದ ಪಾತೆರಗ ಬೊಕ್ಕ ಓ ಮಾತ ಪಾತೆರ ಆಪುಂಡು ತುಕ್ಕ ಬಯಕೆದ ಇಂಚ ಮಾತ ಇತ್ತು ರೀತಿ ರಿವಾಜಿಲು ನಮ್ಮ ತುಳುನಾಡು. ಬಯಕೆ ಬಂದ ದುಂಬು ಒಂಜಿ ಕಮ ಇಂಚ ಬಂದಾಗ ಒಂಜಿ ಸುರುಟ್ ಒಂಜಿ ಇಂದು ದೀಪ ಒಂಜಿ ದಿನಕೇನು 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 ದಿನಕೇಂದ ಇದಕ್ಕೆ ಅವೇನು ಗುರುಕಾವಡೆ ತೆರಿಪೋವೇರು ಗುರುಕಾರನ ಕಡೆ ಇಲ್ಲಾಡೆ ಇಂಚಿನ ಇಲ್ಲಾಡೆ ದಿನಕೇನು ಮಂಡ ಬಲ್ಮೆದಕ್ಕಲ್ಲ ದಿನಕೇನು ಒಂದು ಜ್ಯೋತಿಷ್ಯರ ಜ್ಯೋತಿಷ್ಯರ ಬಲ್ಮೆದಕ್ಕಲ್ಟ ಒಂಜಿ ಪೊರ್ತು ಬಲಸನ ಪೊರ್ತು ಬೊಕ್ಕ ಒಂಜಿ ಕೋರಿ ಬಿಡ್ಪಿನ ಕ್ರಮ ಉಂಡು ನಮ್ಮ ತುಳುವೆರಡ ಒಂಜಿ ಸುರುಟು ಪಿಲ್ಯಗಾಂಡ ಈ ಒಂದು ಒಂಜಿ ದಿನ ದೀಪನೆಕ್ಲ ಒಂದು ಒಂಜಿ ಬಲ್ಮೆದಕ್ಕಲ್ಲ ಕೇನುವೇರು ಬಯಕೆ ಆಪ ಮನ್ಪೊಲಿ ಅಂಚನೆ ಆ ಕೋರಿ ಬುಡ್ಪುನೆ ಗಳಿಗೆಗಳೊಂಜಿ ಆ ಪೊರ್ತು ಆ ಪೊರ್ತು ಬಿಡೋಡಿಂದು ಸರಿ. ಅಂಚ ಅವೇನು ಕಾಂಡೆ ಪುಲ್ಯ ಕಾಂಡೆ ಬದು ಐಟ್ ಈ ಮೊಕ್ಕಲು ಬರ್ಪೆ ಹೊನ್ನನ ಒಂಜಿ ಇಲ್ಲದ ರಡ್ಡು ಜನ ಬರ್ಪೇರು ಅವು ಸಮ್ಮಲೆ ಆದುಪ್ಪು ಮಾಮಿ ಆದುಪ್ಪು ಏಳು ಒಂಜಿ ಅತರ ಪಲಯ ಆದುಪ್ಪು ಪಳಯನ ಪಡೆದೇ ಆದುಪ್ಪು ಅಕುಲು ರಡ್ಡು ಜನ ಒಂಜಿ ಪಾಲೆ ಪಿಂಗಾರಲ್ಲ ಒಂಜಿ ಕೋರಿನ ಪತ ಬರ್ಪೇರು ಲಾಕಿ ಪಾಲೆ ಪಿಂಗಾರಲ್ಲ ಒಂಜಿ ಲಾಕಿ ಕೋರಿನ ಪತ ಪತ ಬರ್ಪೇರು ಇಡೆ ಬರ್ಪೇರು ಪೊಣ್ಣು ಇಲ್ಲಡೆ ಇಲ್ಲಡೆ ಬರ್ಪೇರು ಒಂದು ದೂರ ಅಂಡ ದುಮನಾನಿ ಬದುಕುಲ್ಬೇರು ಒಂತ ಮುಟ್ಟಂಡ ಆನಿ ಕಾಂಡೆ ಬರ್ಪೇರು ಅಂಚ ಕೇಂದಿನ ಪೊರ್ತುಗು ಈ ಪೊಣ್ಣಾನೆ ಒಂಜಿ ಹೊಸ ಸೀರೆ ತುತ್ತಾದೆ ಒಂಜಿ ಒಂತ ಪೂ ದೀಪ ಅದು ಒಂಜಿ ಮುಂಡ ಬೊಟ್ಟು ಬಾರ್ದು ತುಳಸಿ ಕಟ್ಟದಲ್ಲಿ ತಗೊಂಡ್ಪೇರು. ತುಳಸಿ ಕಟ್ಟದಲ್ಲಿ ತುಳಸಿ ಕಟ್ಟದ ತುಳಸಿ ಕಟ್ಟದಲ್ಲಿ ತೊಂಬತ್ತದು ಐಟ್ ಆ ಪಿಂಗಾರದ ಪಾಲೇನೆ ಆ ಪೊಣ್ಣನ ಕೊಂಬವಿರಿಯಲ್ದು ಉಗುರ್ಡು ಈರ್ದು ಪುಡಪೋಯರು ಐದುಂಬ ಒಂದು ಒಂದು ಆ ಪಿಂಗಾರನ್ಲ ಆ ಪಿಂಗಾರನ್ ಪುಡಪುನೆಕ್ಲ ಒಂಜಿ ಒಂಜಿ ಕ್ರಮ ಉಂಡು. ಅವು ದುಂಬು ಪುಡದು ಪೆರಬಲ್ಲಿ ದುಂಬು ಪುಡದು ಪೆರಬಲ್ಲಿ ಪುಡದು ಇತ್ತಿನ ಒಂದು ಬಯಕೆಗೆ ಆಪುಜಿ ಅಂಚ ಪುಡವಂದಿನ ಒಂಜಿ ಪಾಲೆ ಪಿಂಗಾರ ಕಾಂತದೆ ಆ ಪೊನ್ನನ ಕೈಟು ಕೊರ್ದು ಪೊನ್ನ ಬಲತ ಕೈತ ಉಗುರುಡು ಗೀರ್ದೇನು ಭಾಗ ಮಲ್ಪುಂಡು. ಐತ ಸುರೂತ ಒಂಜಿ ಅಸಲ್ ದೇತದೆ ಐನ್ ತುಳಸಿಗೆ ದೀಪಲ ತುಳಸಿಗೆ ಒಂಜಿ ಗೌರವ ಕೊರ್ಪ ಐದು ಬಕ್ಕ ಮೊಕ್ಕಲು ಇಲ್ಲ ಐದು ದೇತದೆ ಒಂಜಾತ್ ಪಿಂಗಾರ ದುಂಬುಗೆ ಇಂಚ ಇತ್ತನಿಗೆ ಒಂಜಿ ಇಡೀ ಪಾಲೆಯನ್ನ ಪಿಂಗಾರನ್ನು they ಬಡೆತದ ಅನ್ನ ತರೆಗೆ ದಿವಂತರಿಗೆ ಇಡೀ ಪಾಲೆಯನ್ನು ಆತ ನಾಲ್ ತುಂಬ ಅಂಡ ಇತ್ತೆ ದಾನ ಶಾಸ್ತ್ರದ ಒಂತ ಅಲೆಗೆ ಏತು ಬೋರ್ಡು ಆತ ಒಂಜಿ ಸಲ್ ತೆತ್ತದ ಅಲ್ಲ ತರೆಗೆ ದೀಪ ಅಲ್ಪನೆ ಐದು ಬಕ್ಕ ಆ ಕೋರಿನ ಕಂದ ಪತೋನಿ ಕೈಟ್ ಕೋರಿನ ಪತ ಒಂದು ಐಕ್ ಅಲ್ನ ಕೈಟ್ ಐತ ಬಾಯಿಗೆ ಹರಿಪಾಡವೇರು ಹರಿಪಾಡವೇರು ಹರಿಪಾಡು ಪಕ್ಕೊಂದು ನೀರು ಮಲ್ಪವೇರು ಅಲ್ನ ಕೈಟ್ ಅಂಚ ಮೂಜಿ ಸರ್ತಿ ಮಲ್ಪೇರು ಆ ಕ್ರಮ ಮೂಜಿ ಸರ್ತಿ ಮಲ್ತಿ ಬೊಕ್ಕ ಈ ತಾರೆ ಕೋರಿನ ಮೊಲ್ಲ ಮಂಜಿನ ತಾರೆ ಮೂಜಿ ಸುತ್ತು ಸುತ್ತು ಬರ್ತದೆ ಸುತ್ತು ಬರ್ಪಾದ ಐದಕ್ಕೆ ಆ ಕೋರಿನ ತಿರ್ತು ಬಿಡ್ಪೇರು ಉರ್ದಿ ರೇಟ್ ಆ ಅರಿನ್ಲ ಬಾ ಅಂದೇನ ಅಲ್ಪ ತಿರ್ತು ದೀದ ಆ ಕೋರಿ ತಿನ್ಪವೇರು ಪೂರ ತಿಂದದ ಬೊಕ್ಕ ಅಡೆಗ ಆ ಕೋರಿ ಬಿಡ್ಪಿನಂಜಿ ಕ್ರಮ ಮುಗಿಂಡು ಮುಗಿಂಡಡೆ ಮುಗಿಂಡು ಐದು ಬೊಕ್ಕ ಆ ಕೋರಿನ ಆನನ ಇಲ್ಲದ ಜಾಗ ಇತ್ತಂದ್ರೆ ಸಾಂಕೋಲ್ಲಿ ಅಂಚನ ಆನ ಇಲ್ಲದಕ್ಕೆ ಸಾಂಕು ನಾಯಿ ಆನ ಇಲ್ಲದಕ್ಕೆ ಸಾಂಕಿದ್ದೆ ಐದಕ್ಕೆ ಅವು ತೆತ್ತಿದ್ದೀದು ಮಸ್ತ್ ಕಿನ್ನಿದ್ದೀದು ಐಕೊಂಜಿ ಅರ್ಥ ಒಪ್ಪು ದೇವನಾಗ ಈ ಪೆರಡೇನೆ ಬಿಡಿಪಿನ ಇಕ್ಕಲ ಪನ್ನ ಈ ತೆತ್ತಿ ಎತ್ತುದೀದು ಕಿನ್ನಿ ಹೊಡಿಪುಂಡ ಅವೇ ರೀತಿ ಎಂಕಲ ಪೊನ್ನುಲ ಆತೆ ಜೋಕುಲೇನು ವಡೆ ವಡೆ ಪನ್ಪಿನ ಉದ್ದೇಶ ಒಪ್ಪೆರೆ ಯಾರು ಐಟ್ ಅಂಚ ದುಮ್ಮದ ಕಾಲಡು ನಂಬಿಕೆ ನಂಬಿಕೆ ಒಪ್ಪೆರೆ ಅಂಚ ಐಕ್ ಪಡೋದು ಬಿಡಿಪೇರು ಅನ್ನ ಬೊಕ್ಕೊಂಜಿ ಬೇತದಲ ಒಂಜಿ ಅರ್ಥಲ ಒಪ್ಪೆರೆ ಯಾರು ಐಕ್ ಅಂಚ ಒಂಜಿ ಪನ್ನ ಈ ಬಂಜಿಡಿತ್ತಿನ ಬಾಲೆಗೆ ಅತ್ತರ ಈ ಬಂಜಿನಾಲೆಗೆ ಪರ್ಪಿನ ದಾದನ ಒಂಜಿ ದೋಷ ಇತ್ತು. ದುಂಬುದ ಕಾಲದ ಪಾತೆರ ದೃಷ್ಟಿ ಬುರುದುಪ್ಪುಂಡು ಒಂದು. ದೃಷ್ಟಿ ಬುರುದುಪ್ಪುಂಡು. ಅಂಚ ಆ ದೃಷ್ಟಿ ಈ ಬಹುಶಃ ಕೋರಿದೊಟ್ಟಿಗೆ ಬೋಡು ಪನ್ಪಿನ ಉದ್ದೇಶ, ಆ ಉದ್ದೇಶ. ಆ ನಂಬಿಕೆಗೆ ಬೋಡೋದ್ರೆ ಕೋರಿ ಬಿಡಿಯಾರೆ ಯಾರು. ಹ್ಮ್ ಹ್ಮ್ ಅಂಚ ಐದು ಬೊಕ್ಕ ಮದಿಮನೆ ತುಂಬೋದು. ದುಂಬುದಕ್ಲೆಡ ಒಂಜಿ ನಂಬಿಕೆ ಇತ್ತು. ನಂಬಿಕೆ. ಇಲ್ಲು ಬಿತ್ತಲ್ಡ್ ಕೋರಿ ಮಾತ ಇತ್ತನ ದಾಂಡ ಓಲ ಮಾಟ ಸಂಕಮಾಶನ ಓಲ ತಾಗುಜಿ. ತಾಗುಜಿ ಬಂದು ಒಂಜಿ ಪುಚ್ಚೆ ನಾಯಿ ಕೋರಿ ಮತ್ತೆ ಇತ್ತಂಡ ಅವು ಮನುಷ್ಯ ಬರ್ಪಿನಿತ್ತ ಐಕ್ ದತ್ತು ಪೋಪುಂಡು ಪನ್ಪಿನ ಒಂಜಿ ನಂಬಿಕೆ ಜನಕುಲು ಇತ್ತು ದುಂಬು. ಹ್ಮ್ ಹ್ಮ್ ಅಂಚ ಐದು ಬೊಕ್ಕವೇ ಮದಿಮಲೆನ್ ಐತ ಮಲ್ಪುಂಡು, ಐದು ಬೊಕ್ಕಲೆ ತಗೋದು. ಐತ ಮಲ್ಪುಂಡು, ಬಂಗಾರ ದೀಪಿನಿ. ಬೊಕ್ಕ ಅಲ್ಲಿ ಬಯಕೆಗಿಂತ ಒಂದು ಸೀರೆ ದೆಪ್ಪೆರುಂಡು. ಹ್ಮ್ ಹ್ಮ್ ಆ ಸೀರೆನ್ ತುತ್ತವನೆ ದುಂಬೆಂಜ ಬಂದಾಗ ಈ ಪಚ್ಚೆ ಸೀರೆಗೆ ಎಂದು ಕೊರಂತೇವೆ. ಹ್ಮ್ ಹ್ಮ್ ಇತ್ತರ ಲೆಕ್ಕತ್ತು ದುಂಬುಡು ಈ ಬಂಜಿನಾಲ್ ಬಣ್ಣಗ ಅಲ್ಲೊಂಜಿ ಪ್ರಕೃತಿದ ಒಂಜಿ ಪ್ರಕೃತಿ ಆ ರೀತಿ ಉಂಡ. ಅಂದ ಅಂದ. ಪಚ್ಚೆ ಸೀರೆ, ಪಚ್ಚೆ ರಾವಕೆ, ಬೊಕ್ಕ ಕೈಕ್ ದೀಪಿನ ಕಾಜಿ ಪಚ್ಚೆ. ಹ್ಮ್ ಹ್ಮ್ ಅಂಚ ಪ್ರತಿ ಒಂಜಿಲ ಆ ಪ್ರಕೃತಿ ದೇವಿನ ನಮಕ್ ಈ ಮರಿಯಾಲದ ಪೊರ್ತುಗು ನಮ್ಮ ಈ ಪ್ರಕೃತಿನ ತೂನಗ ಅವು ಒಂಜಿ ಇಂಜಿನ ಮೈದಿಂಜಿದ್ ತೋಜಿಲೆಕ್ಕ ತೋಜುಂಡು ತೋಲೆ. ಸುರುತ ಬರ್ಸ ಮತ. ಆ ರೀತಿ ಒಂಜಿ ಪೊನ್ನನು ಸಿಂಗಾರ ಮಲ್ತೊಂತೇರು. ಅಲ್ಲಿ ಬೋಡ್ತಿನ ಬಂಗಾರ ದೀಪಿನಿ, ಅಂಚ ತಲೆಗೆ ಪೂ ದೀಪಿನಿ ಬೇತೆ ಬೇತೆ. ಹ್ಮ್ ಬೊಕ್ಕೊಂಜಿ ಜಲ್ಲಿ ಪಾಡೊಂದಿತ್ತೀರ, ಅವು ಇತ್ತೆ ಇಜ್ಜಿ ಬಹುಶಃ. ಹ್ಮ್ ಹ್ಮ್ ಅಂಚಿನ ಒಂಜಿ ಪೊರ್ಲು, ಬಾರಿ ಪೊರ್ಲು ಅವು. ಆ ಪುಚ್ಚೆಗೊಂಜಿ ಆಕುಲೊಂಜಿ ದೀಪ, ಆ ಬಂಗಾರದ ಒಂಜಿ ಇದು ದೀಪೇರು. ಹ್ಮ್ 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 ಅವು ದೀಪ ಅವು ಇತ್ತ ಇಜ್ಜ ಆ ಕ್ರಮ ಇತ್ತ ಪೂಟೆ ಮತ್ತು ಸಿಂಗಾರ ಮಲ್ಪೇರು. ಹ್ಮ್ ಹ್ಮ್ ಅಂಚ ಅವು ಬಾರಿ ಪೊರ್ಲು ತೋಜಂತು ಬಂಜಲಿ. ಅಂಚ ಅಲ್ಲೇನು ಬತ್ತು ಐದಕ್ಕ ಅಲ್ಲೇನು ಕುಲ್ಲಾವೇರು. ದುಮ್ ಮನೆಟಿ ಕುಲ್ಲ ಅಂತೀನಿ, ಕುರ್ಸು ಕುಲ್ಲಾನ ಇಜ್ಜಾಂದೆ ದುಮ್ ಮನೆ ಇತ್ತು. ಅಂದ್ ಅಂದ್ ನಮ್ಮ ಕುರ್ಸು ಇಜ್ಜಾಂಡ್. ಕುರ್ಸು ಇಜ್ಜಾಂದೆ ಮನೆಟೆ ಕುಲ್ಲಾದು ಹಿರೇ ನೆಲಟ್ ಬಾಡ್ನು ಮಲ್ಲ ಒಂಜಿ ಹಿರೆ ಬಾಡ್ದು ಐಕ್ ಈ ಬಲಸನ ಮಾತ ಕ್ರಮ. ಬಲಸನ ಮಣ್ಣಗ ಸುರೂಟು ಅಕುಲು ಪೊರಿ ಬಲಸನಿ. ಪೊರಿ ಬಲಸುನಿ. ಪೊರಿ ಬಲಸುನಿ. ಪೊರಿ ಬಲಸುದು ಅವು ಏತು ಬಂದಾಗ ಒಂಜಿ ರಾಸಿಗೆ ಅವು ಒಂಜಿ ಒಂಜಿ ಪ್ರಾಯದಾರ ಪನ್ಪೇರು ಸಾಧಾರಣ ಒಂಜಿ ಬಟ್ಟಿ ಅವು ಒಂದು ಬಲಸುನಿ. ಆ ಬಲಸುನ ಆ ಪೊರಿತನೆ ಒಂಜಿ ರಾಸಿ ಆಪುಂಡು. ಹ್ಮ್ ಹ್ಮ್ ಐಕ್ ಈ ಪೇರ್ದ ತಾರಾಯಿದ ಪೇರ್ದ ಕುಲ ಮಲ್ಪೇರು. ಈ ಪರಂದುಲ ಬೆಲ್ಲದ ಪಾಡ್ದೈಕ್ ಕುಲ ಬಂದು ಮಲ್ಪೇರು. ಅವಿನ ಐಕ್ ಮೈಪೇರು ಆ ಪೇರ್ಗ್. ಈ ಪೇರ್ ಆ ಪೊರಿತ ರಾಶಿಗೆ ಮೈ ಪೊಲೀಸ ರಾಶಿ ಮೈಪೇರು. ಐದಕ್ಕೊಂತೆ ನೆಯ್ಯಿ ಬಾಡುವೆ. ನೆಯ್ಯಿ ಬಾಡ್ದು ಐದಕ್ಕೆ ಈ ಬಂಜಿನಾಲು ಐದು ಅಲೆಗೆ ಏತು ಬೋಡು ಆತೇನಾಲು ತಿನ್ಪಾಲ. ಹ್ಮ್ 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 ತಿಂದದ ಆಯಿ ಬೊಕ್ಕ ಆಲ್ ಯಾವ ಪಂಡಿ ಬೊಕ್ಕ ಅವಿನ ಖಾಲಿ ಮಲ್ಪೇರು. ಹ್ಮ್ ಹ್ಮ್ ಆ ಹಿರೇನು ಹಿರೇ ಖಾಲಿ ಮಲ್ತ ಐದಕ್ಕ ಐಕ್ ಇಂದು ಬಾಡು ಏನ್ ಪನ್ನಗ ದುಂಬು ಬಯಕೆ. ಒಂದು ಆ ದುಂಬುದ ಕಾಲಡ್ ಆ ಪೊಣ್ಣನ ಈ ಬೆಂಜನಾಲ್ ಪೊಣ್ಣನ ಆ ಆ ಸೈಡ್ ಈ ಸೈಡ್ ಇಲ್ಲಿ ಜೋಕ್ಲಿನ ಮತ ಕುಲ್ಲವನ ದಾಲ ಇತ್ತಡ. ಅಡ್ಡ ಕುಲ್ಲವನ ಕ್ರಮ ಆ ಪೊಣ್ಣ ಕುಲ್ಲನಗನೆ ಅಲೆಗ್ ಒಂಜಿ ಆನ್ ಬೊಕ್ಕ ಒಂಜಿ ಪೊಣ್ಣು ಬಾಲೆ ರಡ್ಡು ಮೇಟ್ಲ ಕುಲ್ಲಾಯರುಂಡು. ಹ್ಮ್ ಹ್ಮ್ ಕುಲ್ಲದ ಆದ್ ಈ ಪೊಣ್ಣಗ್ ಬಲಸಿಲಕನೆ ಅಕಲ್ನ ಬಲಸರುಂಡು. ಬಲ ಸೇರ ಉಂಟು. ಬಲಸರುಂಡು. ಹ್ಮ್ ಹ್ಮ್ ಈ ಪೊಣ್ಣಗ್ ಇಂಜ ಬಲಸೇರು ಅಂಚೆನೆ ಬೊಕ್ಕ ಒಂಜಿ ಈ ಪೊರಿ ಮತ ದೆತ್ತಾಯಿ ಬೊಕ್ಕ ಆ ಒಂದು ಅಲ್ಪ ಎಂಜ ಬನ್ನಗ ಇಲ್ಲಡೆ ಅಪಗ ದುಕಾನ ಅಂತೀನಿ ಇತ್ತಲೆಕ ಬೇಕರಿ ದುಕಾನ ಅಂತಿದ್ದೀನಿ. ಪೂರಾ ತೆನಸನ್ಲ ತಿಂಡಿ ತೆನಸನ್ಲ ಇಲ್ಲಡೆ ಮನ್ಪುನಿ ಮನ್ಪುನಿ. ಇಲ್ಲಡೆ ಮಲ್ಪುನಿ. ಅವು ಸಾಧಾರಣ ಒಂಜಿ ಏತ್ ಬಣ್ಣಗ ಒಂಜಿ ಮಲ್ಲ ಕಾಂಟೆ ಉಂಡದು. ಆ ಒಂಜಿ ಮಲ್ಲ ಕಾಂಟೆಡ್ ನಿಲೀಕೆ ಆಪಿನಾತ್ ಅಕುಲು ತಿಂಡಿನ ಕಾಯ್ತೊಂತೀರಿ, ಇಲ್ಲಡೆ ಕಾಯ್ತೊಂತೀರಿ. ಹ್ಮ್ ಬೇತೆ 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 ರೀತಿದ ಹ್ಮ್ ಹ್ಮ್ ಅವೇನು ಆ ಅಂದಕ್ಕೆ ಇರೆಕ್ ಅವೇನ್ಲ ಬಲಸಿರ. ಹ್ಮ್ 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 ಬಲಸ ಆಯಿನ ಬಲಸದು ಅಂಚಿನ ಜೋಕುಲೆಲ್ಲ ಬಲಸೇರು. ಹ್ಮ್ ಹ್ಮ್ ಬಳಸ ಮೂಲ ಇಷ್ಟ ಇತ್ತು ತಿನ್ಪಾದು ತಿಂದು ಯಾವ ಬಣ್ಣ ಕೂಡ ಐಂದ ಎಪ್ಪೇರು. ಐಂದ ಎತ್ತದಾಗ ಕೂಡ ಫಲವಸ್ತು ಅಂಚೆನೆ ಪಿರ ಫಲವಸ್ತು. ಓ ಪಿರ ಫಲವಸ್ತು ಪ್ರತ್ಯೇಕ ಐನ್ ಪ್ರತ್ಯೇಕ ಬಲಸುನ ಕ್ರಮ ಇತ್ತು. ಬೇತೆ ಬೇತೆನ ಪನ್ನ ಹೊರದ ದೆತ್ತದು ಹ್ಮ್ ಹ್ಮ್ ಪಿರ ಬಲಸು. ಹ್ಮ್ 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 ಪಿರ ಬಲಸದಾನ ಈ ಫಲವಸ್ತುಲ ಅಂಚೆನೆ ಜೋಕುಲೆಲ್ಲ ಪಾಡೇರು ಮಳೆ ಅಂಚೆ ಐದಕ್ಕ ಪೂರ ದೆತ್ತಾಯ್ಬೇಕು ಬೊಕ್ಕ ನುಪ್ಪು ಪಾಡ್ನ. ಉಪ್ಪು ಪಾಡ್ನಾಗ ಉಪ್ಪಾಡು ಪಾಡೇರು ಬೊಕ್ಕ ಬೇಯ್ಪದ ತೆತ್ತಿಪ್ಪು ದೀಪೇರು. ತೆತ್ತಿ ದೀನಾಗ ಐಟೊಂಜಿ ಪೂರ ಆಯ್ಬಕ್ಕ ಬಲಸ ಆಯ್ಬಕ್ಕ. ಬೇಯ್ಪಾದ ನಂಜಿ ತೆತ್ತಿಲ ದಿಯರ ಉಂಟು. ತೆದಿಯರಂಡು. ಹ್ಮ್ ಹ್ಮ್ ಪಕ್ಕ ಅಂಚೆನೆ ಕೋರಿದ ಮಾಸ ಕೊರ್ನಾಲ ಅಂಚೆನೆ ಅಲ್ಲಿ ಬಂಜಿನ ಬೇತೆನೆ ಮಲ್ಪೇರು. ಓಹೋ ಕೋರಿದಂದು ಲೇಪಣ್ಣಗ ಐನಂಜಿ ಮಾಸ ಮಾಸನೆ ದೆತ್ತಿದ್ದು ಅಲೆಗಿಂದ ಒಂಜಿ ಸಿ ಕೊರ್ಂದುಡು ತುರಿಯಿದ್ದು ಅವೇನು ಕಜಿಪುದಡಿ ಬೇಯ್ಪಾದೆ ಅವೇನು ದೆಪ್ಪುನಕು ಆ ಮಾಲೆನೆ ದೆಪ್ಪು ಓಹೋ ಇಡೀ ಮಾಸದ. ಓ ಇತ್ತ ಬಿಸಲಡೆ ಬೇಯ್ಪಾನಗ ಬೇಯ್ಪಾನಗನೆ ಐನ್ ಬೊಕ್ಕ ಕೈಲಿ ಪಾಡದ ದೆಪ್ಪುನಿ ಅತ್ತು. ಕೈ ಪಾಡ್ದು ದೆಪ್ಪುನ ಐನೊಂಜಿ ಕೊರ್ಂದು ಸುರಿ ಕಟ್ಟಬಾರ್ದು ಐಕ್ ಪಾಡ್ದು ದೆಪ್ಪು. ಹ್ಮ್ ಹ್ಮ್ ಅವು ಪೂರ ಆಯಿ ಬೊಕ್ಕ ಅವು ಅಲೆಗಿಂದೆ ಹ್ಮ್ ಹ್ಮ್ ಬಂಜಿನಲೆಗಿಂದೆ ಅಲೆಗೆ ಅವೇನು ಬಲಸಿ ಬಲಸ್ತಾನೆ ಮೂಲ ಉಣೋಡಂದ ಉಣ್ಪಿನ ದುಂಬು ಈ ಒಂಜಿ ತೆತ್ತಿನ ರಡ್ಡು ಭಾಗ ಮಲ್ಪಾಲ. ಒಂಜಿ ತೆತ್ತಿನ ರಡ್ಡು ಭಾಗ ಮನ್ಪಾರ. ರಡ್ಡು ಭಾಗ ಮಲ್ತದೆ. ಒಂಜಿ ಪೊಣ್ಣು ಬಾಲೆಗೆ ಅರ್ಧ ಭಾಗ, ಅರ್ಧ ಈ ಆಣು ಬಾಲೆಗೆ ಕೊರ್ಪಾಲ. ಆಣು ಬಾಲೆ ಕೊರ್ದು ಆಯಿ ಬೊಕ್ಕ ಮೂಲ ಬೊಕ್ಕ ಮಲ್ಪಣಿ ಅಕು ತಿಂದ ದಾಯಿ ಬೊಕ್ಕ ಹ್ಮ್ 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 ಆಯಿ ಬೊಕ್ಕ. ಅವು ದಾಯಿಗ್ ತೆತ್ತಿನ ದೀತೇರು ದಾಯಿಗ್ ಅಂಚಿನ ಕೊರ್ಪೇರು ಅಂಚಿನ ದಲ ದಲ ಪನ್ಪೇರ ಇದು ಯಾಕಲ ದಾಯಿಗ್ ದಾನೆ ಅದು ಪೊಂದವು. ತೆತ್ತಿದ ಬಗ್ಗೆ ಐಕ್ ಪನ್ನ ಒಂಜಿ ಇಂಚಾದು ಪೆರ್ಯಾರು ಪನ್ನಗ ಈ ಉನ್ಪಿನ ದುಂಬಂಜಿ ಕೊದಿ ಬೂರ್ನಂಜಿ ಪನ್ಪಿನ ಒಂಜಿ ಕೊದಿ ಬೂರ್ನೆಕ್ಕಲ ಆದುಪ್ಪೆರೆ ಪನ್ನ ಈ ಕೊದಿ ಊರಂದು ಲೆಕ್ಕ ಮಲ್ಲೆ ಆ ಜೋಕುಲೆಗ್ ಸುರು ತಿನ್ಪಾದ್ ಹ್ಮ್ ಹ್ಮ್ ಐದು ಬೊಕ್ಕ ಮೊದಲು ತಿಂದಂಡ ಅಲೆಗ್ಲ ಸುಖ ಬೊಕ್ಕ ಬಂಜಿಗ್ ದಾಬ ಗರ್ಭೋಗುಲ ಸುಖ ಪನ್ಪಿನ ಲೆಕ್ಕೊಡು ಅವು ಕೊರ್ದು ಪೆರ್ಲ ಯಾರು ಅಂದ್ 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 ಅಂಚನೆ ಬೊಕ್ಕ ಜೋಕುಲೆಗ್ ಅಕುಲು ಮೊಲೆಗ್ ಬಲಸಲೆಕ್ಕನೆ ಅಲೆಲ ಬಲಸೆರ್ ಹ್ಮ್ ಬೊಕ್ಕ ಬಲಸುನ ಮಾತ ಪೂರ ಒಂತೆಂತ ದೀಪೆ ಪೂರ ಬಲಸುಜೆರ್ ಹ್ಮ್ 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 ಐಟ್ ಓ ಮಾತ ಬಲಸಿದ ಅಕುಲು ಐನ್ ಪೂರ ಒಂತೆಂತ ಒರಿಪೆರ್ ಉಂಡು ಅಕುಲು ಹ್ಮ್ ಒರಿತ್ತದು ಬೊಕ್ಕ ಐನ್ ಪೂರ ಇಂಚ ದೀಪೆರ್ ಬರಿ ಬರಿಗೆ ದೀಪೆರ್ ಹ್ಮ್ ಅವು ಲಾಸ್ಟ್ ಪೂರ ಉಂಡುದ ಅನಸ್ ಅನಸ್ ಮಾತ ಆಯಿ ಬೊಕ್ಕ ಹ್ಮ್ ಅಲ್ಲಿ ಆ ಇರೆದ್ ಲಕ್ಕಾಯಿ ಬೊಕ್ಕ ಹ್ಮ್ ಕುಡೊಂಜಿ ಮೇಲ್ ತಮ್ಮನ ಅಂದ್ ಪಾಡುವೆರ್ ಅಕುಲು. ಹ್ಮ್ ಪಿರಿಂಜಿ ಮೇಲ್ತಮ್ಮನ ಮೇಲ್ತಮ್ಮನ. ಮೇಲ್ತಮ್ಮನ ಪಂಡ ದಾದವು ಮೇಲ್ತಮ್ಮನ ಬನ್ನಗ ಹ್ಮ್ ಐನ್ ಕೆಲವೆರ್ ದಾದ ಪೇರ್ ಬನ್ನಗ ಈ ಬಯಕೆ ದಾಣಿಯ ಮುಗಿಪೇರು ಮೇಲ್ತಮ್ಮನ ಕೆಲವರು ಬಯಕೆ ದಾಣಿ ಮುಗಿಪುಜೇರು ಐನ್ ಬಾಕಿ ದೀಪೇರು ಹಾ ಹಾ ಬಾಕಿ ದೀದ್ ಕುಡೊಂಜಿ ದಿನ ಪಂಡಲ ಹ್ಮ್ ಒಂದು ದಿನ ಕರೀದು ಪಿರ ಇಲ್ಲಡೆ ಲೆಪ್ಪೇರು ಪಿರಲೆಪ್ಪುವೆರ್ ಪೊಣ್ಣು ಮಗಲಿನ ಮದಿಮಾಲೆನ್ ಪಿರ ಅಂದು ಈ ಬಯಕೆದ ಪೊಣ್ಣು ಮಗಲಿನ ಪಿರಲೆಪ್ಪುವೆರ್ ಪಣ್ಣಗ ಹ್ಮ್ ಈ ಕೆಲವರಿಗೆ ಪೊಣ್ಣು ಮದ್ ಬಯಕೆ ಅದು ಪೋಂಡಲ ಹ್ಮ್ ಪಿರ ಇಡೆಗೆ ಬರ್ಪ ಮಾಮಿಲ್ಲಡೆ ಬತ್ತ ಕುಲ್ವಾಲ ಹ್ಮ್ ಹ್ಮ್ ಒಂತ ದಿನ ಹ್ಮ್ ಕುಲ್ದಾಯ್ಬೇಕು ಈ ಮೇಲ್ತಮ್ಮನ ಪಾ ಆಣಿ ಪಾಡ್ದ ಹ್ಮ್. ಬೊಕ್ಕ ಮೇಲ್ತಮ್ಮನ ಪಾಡ್ದು ಪೋಯಿ ಬೊಕ್ಕ ಪೊಣ್ಣು ಪಿರ ಬರ್ರೆಜ್ಜಿ ಹ್ಮ್ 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 ಐಕ ಬೋಡದಿ ಇಂದೇನು ಮೇಲ್ತಮ್ಮನ ಕೆಲವರು ಪಿರದೀಪೇರು ಹ್ಮ್ ಹ್ಮ್ ಅಂತ ದಿನ ಪಿರದೀದ್ದು ಐದು ಬೊಕ್ಕ ಅಕು ಮೇಲ್ತಮ್ಮನ ಪಾಡ್ದು ಬೊಕ್ಕ ಮಟ್ಟೆಲ್ ಜಿಂಜವನ ಕ್ರಮ ಉಂಟು ಬಯಕೆದ ಹ್ಮ್ ದಾದೇವು ಮಟ್ಟೆಲ್ ಜಿಂಜಾವಣಿ ಪಂಡ ಮಟ್ಟೆಲ್ ಜಿಂಜವನ ಪನ್ನಗ ಈ ಮಾಮಿ ಹ್ಮ್ ಐಕಾಲೆ ಪೆದ್ಮೇದಿ ಗಿಂಜನ ಮದ ಬೋಡು ಈ ಕಷಾಯದ ವಸ್ತು ಹ್ಮ್ ಪನ್ನಾಗ ಈ ಕಾಲ್ಜೀರ್ದೇರಿ ಆದುಪ್ಪು ಹ್ಮ್ ಬೊಕ್ಕ ಓಮ ಆದುಪ್ಪು ಕೊತ್ತಂಬೇರಿ ಆದುಪ್ಪು ಹ್ಮ್ ಅವಿನ ಮಾತ ಬೊಕ್ಕೊಂಜಿ ತುಂಡು ಕರ್ಬ ಐಕ್ ಪಾಡು ಊರ ಬಗೆಯನ್ನ ಒಟ್ಟು ಕಟ್ಟದೆ ಒಂಜಿ ಕಟ್ಟ ಮಲ್ತದೆ ಹ್ಮ್. ಅಲ್ನ ಮಟ್ಟೆಲ್ ಪಾಡು ನಾವು ಹ್ಮ್ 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 ಮಟ್ಟೆಲ್ ದಿಂಜಾವಣಿ ಮಟ್ಟೆಲ್ ಜಿಂಜಾವಣಿ ಉಂಟು ಮಟ್ಟೆಲ್ ದಿಂಜಾವಣಿ ಮಟ್ಟೆಲ್ ಜಿಂಜಾವಣಿ ಹ್ಮ್ ಹ್ಮ್ ಆ ಮಟ್ಟೆಲ್ ಜಿಂಜಾದು ಪೊಣ್ಣು ಪಿದೈ ಪೋಂಡ ಹ್ಮ್. ಐದ ಕಾಲ್ ಬರ್ಪಿ ತೊಟಿಲು ಬಾಲೆ ತೊಟಿಲ ಬಾಲೆ ಪತೊಂದೆ ಹ್ಮ್ ಹ್ಮ್ ಐದು ಮಿಲಾಡಿ ಬೊಕ್ಕ ಬರ್ರೆಜ್ ಹ್ಮ್ ಹ್ಮ್ ಈ ಮಟ್ಟೆಲ್ ಜಿಂಜಾದು ಪಿದಾರ್ದು ಪೋಂಡ ಹ್ಮ್ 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 ಅಂಚ ಈ ಮೇಲ್ತಮ್ಮನ ಅಂದಿರ ಪಂಡರತ್ತ ಅಂದ್ ಮೇಲ್ತ ಮೇಲ್ ಒಂಜಿ ವೇಳೆ ಮೇಲ್ತಮ್ಮ ನಡೆದ ದುಂಬೆ ಹ್ಮ್ ಈ ಮಟ್ಟೆಲ್ ದಿಂಜವನ ಇತ್ತೆ ಬಯಕೆ ತಾನೇ ಮಂತೇರ್ನಾಂಡ ಹಾ. ಮಂತೇರ್ನಾಂಡ ಬೊಕ್ಕಲೆಗ್ ಪಿರ ಈ ಅಲ್ಲ ಇಲ್ಲಡ್ ಈ ಪಂಡ ಈ ಮಾಮಿ ಕಂಡನ್ನ ಇಲ್ಲಡ್ ಪಿರ ಮೇಲ್ತಮ್ಮನ ಕೊರಿಯರ್ ಹೆಚ್ಚಿ ಇಜ್ಜಿ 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 ಹೆಚ್ಚಿ ಹ್ಮ್ ಆಣಿ ಮೇಲ್ ತಮ್ಮನ ಪಾಡ್ದ ಬೊಕ್ಕ ಪಿರ ಬರಿಯರ್ನೆ ಇಜ್ಜಿ ಬರಿಯರ್ನೆ ಹೆಚ್ಚಿ ಬರಿಯರ್ ಇಜ್ಜಿ ಹ್ಮ್ ಹ್ಮ್ ಆರಂಚ ಪೋಯಿನದ ಬೊಕ್ಕ ಪೆದದು ತೊಟಿಲ ಬಾಲೆ ಸಮೇತ ಬೊಕ್ಕ ಬರ್ಪಿ ಹ್ಮ್ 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 ಅಂಚ ಹಿಡ್ದು ಬೊಕ್ಕ ಆಂಡ್ ಇತ್ತಾಕಲ್ ಆಲಪಕ ಅಲ್ಲ ಈ ಅಪ್ಪೆಲ್ಲಡೆ ಪೋಪಾಲ್ ಅಂದ ಅಂದ ಇತ್ತ ಈ ನಡುಟು ಈ ಬಯಕೆದ ಬಯಕೆದ ಇರ್ಪಂಟಾರೆ ಇಂಚ ಮಾತ ಬಲಸುನ ರೀತಿ ರಿವಾಜಲು ಕ್ರಮ ಅಂತ ಇತ್ತದ ಕಾಲಡು ಬೊಕ್ಕ ಪೂರ ಈ ಬಲಸದ ಮಾತಾದ ಬೊಕ್ಕ ಪೂರ ಬತ್ತರ ಬಿನ್ನೆರ್ ಮಾತ ಉಂತಾದ ಫೋಟೋ ಮಾತ ದೆಪ್ಪರೆ ಉಂಡು ಇತ್ತ ಪಟ ದೆಪ್ಪರು ದುಮ್ಮ ಬೊಕ್ಕೊಂಜಿ ಇತ್ತ ದುಂಬಳಕೆಡ್ ಈ ಇತ್ತ ಪಟ ದೆಪ್ಪರು ಹ್ಮ್ ದುಂಬೊಂಜಿ ಸುರೂಟ್ ಒಂಜಿ ಒಂಜಿ ಬಟ್ಟಲ್ಲಿ ಕಲಿದಿಯರ್ ಉಂಡು ದುಂಬುಗೆ ಮಸ್ತ್ ದುಂಬು ಮಸ್ತ್ ದುಂಬು ಅವು ಬಹುಶಃ ಆನ್ಲ ತೂತಿಜವು ಹ್ಮ್ ಹ್ಮ್ ದುಂಬುಗೆ ಒಂಜಿ ಬಟ್ಟಲ್ಲಿ ಕಲಿದಿದೆ ಹ್ಮ್ ಬೊಕ್ಕ ಈ ರೇಟ್ ಪೊರಿ ಉಂಡತ ಹ್ಮ್ ಅವೇನು ಈ ಬತ್ತಿನ ಬಿನ್ನೇರು ಮಾತೇರ್ಲ ಹ್ಮ್ ಈ ಪೊರಿನ ಕಲಿಕ್ ಮುರ್ಕದು ಹ್ಮ್ ಆ ಪೊನ್ನನ ಬಾಯಿಗೆ ದೇರ್ ಮಾತೇರ್ಲ ಹ್ಮ್ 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 ಐಕ್ ಪೊಲಿ ಕರಿ ಇದು ಪೊರಿ ಕಲಿ ಕೊರ್ಪಿನಿ ಪುದಾರಿಗೆ ಹ್ಮ್ ಪೊರಿಕಲಿ ಪೊರಿ ಕಲಿ ಕೊರ್ಪಿನಿ ಹ್ಮ್ ಪೊರಿಕಲಿ ಕೊರ್ಪು ನೀಂದು ಕೊರ್ಪಿನಿ ಅಂಚ ಪೊರಿಲ್ಲ ಮಾತೆರ್ಲ ಕಲಿಲ್ಲ ಕೊರ್ಪು ನೀಂದು ಕಲಿನ ಮುರ್ಕದು ಹ್ಮ್ ಮಾತೆ ಮಾತೆರ್ಲ ಬಾಯಿ ಕೊರ್ ಇತ್ತ ಮಾತ ಅಂದು ಕೊರ್ಪೇರು ಫಲವಸ್ತ ಫಲವಸ್ತು ಸ್ವೀಟ್ಸ್ ಅನ್ನು ಮಾತ ಇತ್ತೆ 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 ಕೊರ್ಪೇರತ್ತ ಅವೇ ರೀತಿ ತುಂಬಾ ಇತ್ತು ಕಲಿಲ ಪೊರಿಲ ಕೊರ್ಪಿನಿ ಕ್ರಮ ಇತ್ತು ಹ್ಮ್ ಹ್ಮ್ ದುಂಬು ಹ್ಮ್ ಹ್ಮ್ ಇತ್ತ ಆ ಕ್ರಮ ಮಾತ ಇಜ್ಜಿ ಇತ್ತ ಹೊಸ ಕ್ರಮ ಬೈದು ಅಂದ್ ಇತ್ತ ಇತ್ತದ ಕಾಲದ ಕಾಲಕ್ಕೆ ತಕ್ಕ ಕಾಲದ ಬದಲಾವಣೆ ಆವಡ ಒಂದು ಪೋಪುಂಡವು ಅಂತ ಅಂದ್ ದುಂಬುದಕ್ಕಲ ಕಲಿ ಪಂಡಲ ಆ ಒಂಜಿ ಏನು ನಮ್ಮ ಪ್ರಕೃತಿನೇ ತಿಕ್ಕುನ ಒಂಜಿ ಒಂಜಿ ಸೊತ್ತ ಅರ್ಥ? ಸೊತ್ತವಂತ. ಆ, ಮಾರಿ ಮಲ್ಲ ಮಲ್ಲ ಒಂಜಿ ಐತ ಬಗ್ಗೆ ಮಲ್ಲ ಆಕ್ಷೇಪದ ಇಜ್ಜಾಂಡ್ ನಮ್ಮ ನಡುಟು. ಅವು ಒಂಜಿ ಔಷಧಿಯಿಂದೆ ಆ, ಔಷಧಿಯಿಂದಲ ದುಂಬುದಕ್ಕಲ ಏನು ಅಮೃತ ಅಂದಿಲ್ಲ ಇನ್ ಪಣೊಂದಿತ್ತು ಅಂದ್ ಅಂದ್ ಅಂದ್. ಬೊಕ್ಕ ಪೆದ್ಮೇದಿಗ್ಲ ಅಂಚೆನೆ ಈ ಪೆದ್ಮೇದ ಆಂಡಲ ಹ್ಮ್. ಅಲ್ಲಿ ಕಲಿ ಕೊರೊಂದಿತ್ತೆರಿಗೆ ಹ್ಮ್ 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 ಈ ಪೆದ್ಮೇದ ಮೀಪದ ಕಂತಿ ಬೊಕ್ಕ ಹ್ಮ್. ಅಲ್ಲಿ ಕಲಿ ಕೊರೊಂತಿರಿಗೆ ಓ ಒಂದೇ ಕಲಿ ಹ್ಮ್, ಹ್ಮ್. ಕಲಿ ಕೊರೊಂತಿರಿ ಬೊಕ್ಕ ಗೋಂಕು ದಡ್ಡೆ ಗಂಗಾಸರ ಕೊರೊಂತಿರಿಗೆ ಹ್ಮ್ ಹ್ಮ್ ಮತ್ತ ಇತ್ತನದು ಇತ್ತ ಇನ್ನೊಕ್ಕ ಕಾಪಿ ಕೊರ್ಪೇವು ಇತ್ತದಾಗ ಕಾಪಿ ಕೊರ್ಪೇರು ಅಂದ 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 ಮತ್ತೆ ಬೈಕದಲ್ಪ ಬೊಕ್ಕ ಬೇತದಲ್ಲ ಬತ್ತನ ಬಿನ್ನೆರ್ನಾಗ ಒನಸ್ಸು ಕೊರ್ಪನ ವಿಷಯ ದಾಲ ರೀತಿ ರಿವಾಜಲ ದಾಲ ಇತ್ತನ ಬೆನ್ನೆರ್ನಗಲೆ ಬಣ್ಣ ಸಾಧಾರಣ ಇಂದೆ ಆ ಬನ್ ಪೊನ್ನಾಗ ಬಲಸ ದಾಯಿ ಬೊಕ್ಕ ಹಾಲು ಲಕ್ಕ ದಾಯಿ ಬೊಕ್ಕ ಒಕ್ಕ ಬಿನ್ನೆರೆಗ್ ಚೆಂಬುಡು ನೀರು ಕೊರ್ದು ನಿಕುಲ ಒಣಸು ಲಕ್ಕಲೆ ಬಂದು ಒಂಜಿ ಕ್ರಮ ಇತ್ತು ಏರ ಗುರುಕಾರನಕ್ಲಿ ಪನಿಯಾರೆ ಗುರ್ಕಾರ್ನಗಲ್ ಪಣ್ಣಿಯಾರೆ ಅಪ್ಪಗೆಂಜ ಮನ ಗುರ್ಕಾರ್ನಗಲ್ ಕಾಲೋಡು ಹ್ಮ್ ಗುರುಕ ಅಕುಲು ಪಂಡಿನಾನೆ ಪಾತೆರ ಅಕುಲು ಪಂಡಿನ ಪಾತೆರ ಅಕುಲು ಆ ರೀತಿ ಎಂಚ ಪನ್ಪೇರು ಆ ರೀತಿ ಸಭೆ ನಡಪೋಡು. ಹ್ಮ್ ಹ್ಮ್ ಬೊಕ್ಕ ಒಂಜಿ ಕ್ರಮ ಎನ್ನಲೆ ಕೂಡ ಎಡ್ಡ ಕ್ರಮ ಬಂತು ತೋಜುಂಡು. ಹ್ಮ್ ಹ್ಮ್ ನೇವರ್ನಗ ಈ ಸಾಧಿತತ್ವದ ಬಯರಜ್ಜಿ ಹ್ಮ್ ಹ್ಮ್ ఎవರಿ ಎಂಕ್ ಯಾನ್ ಬರ್ತಿಲಗ ಮಲ್ಪನಿ ಕುಡರಿ ಕುಡರಿ ಬರ್ತಿಲಗ ಮಲ್ಪನಿ ಅಂಚದಾಲಜ್ಜಿ ಅವು ಒಂಜೇ ರೀತಿಲಿ ಪೋವೊಂದಿತ್ತು, ಒಂಜೇ ರೀತಿ ಈ ರೀತಿ ಪೋಡು ಬಣ್ಣ ಆ ರೀತಿಲಿ ಪೋಡವು. ಐದಕ್ಕಾಗಲೇ ಚೆಂಬುಡು ನೀರು ಕೊರಿ ಬೊಕ್ಕ ಕೈ ಕರ್ದಕ್ಕೆ ಬೊಕ್ಕ ಪಂತ ಇತ್ತು. ಅಪಗಂದು ಟೇಬುಲ್ಡು ಕುರ್ಸುಡು ಕುಲ್ಲ ಕ್ರಮ ಇಜ್ಜ. ಹ್ಮ್ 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 ಅಪಗ ಈ ತಾರಿದ ಅಡ್ಡ ಅಡ್ಡ ಹತ್ತಿರ ಮರ ಅವಿನ ಜಾಲ್ಡೆ ಉದ್ದಗ ದೀಪಿನಿ, ಜಾಲ್ಡೆ ದೀಪಿನಿ, ಜಾಲ್ಡೆ ಜಾಲ್ಡೆ ದೀದ ಅವು ಅಂಬ್ಯಾಡ್ತಿನ ಜಾಲು ಐಟ್ ಕುಲ್ದು ಒನಸ್ ಮಲ್ಪು ಐಕ್ ಹಿರೇ ಪಾಡುವೆರು. ಹಿರೇ ಪಾಡ್ದು ನೀರು ತಲ್ಲ ಬೊಕ್ಕ ಬಾಕಿದ ಬಲಸನ ಮಾತ ಊರ್ದಕ್ಲು ಇಲ್ಲದಕ್ಲೆ ಬಲಸನ ಇತ್ತದಲೆಕ ಆ ಕ್ಯಾಟ್ರಿಂಗ್ ಇಲ್ಲಡೆ ತಯಾರು ಮಾಡ್ತಿನ ಮಂಚ ಮತ್ತೆ ಮನ್ಪೇರೆ ಆವೊಂದಿತ್ತು ಆತು ಅವೊಂದಿತ್ತು. ಇತ್ತೆ ಆತ್ ಮಾತ ಪುರುಸೊತ್ತು ಇಜ್ಜಿ, ವ್ಯವಸ್ಥೆ ಎಲ್ಲ ಇಜ್ಜಿ, ವ್ಯವಸ್ಥೆ ಎಲ್ಲ ಇಜ್ಜಿ, ಜಾಲ್ ಇಜ್ಜಿ, ಜಾಲ್ ಇಜ್ಜಿ ಅಂಚ. ಸರಿ ಅಪಗ ಒಂದು ಬಯಕೆದ ಕ್ರಮಕ್ಕಲು ಮಾತ ಇಂಚ ರೀತಿ ರಿವಾಜು ಮಾತ ಇಂಚ. ಐದಕ್ಕ ಪೊಣ್ಣನ ಇಲ್ಲಡೆಲೆ ತಗೋಬಿನ. ಅಲ್ಪ ಪೊಣ್ಣನು ಪೊಣ್ಣನ ಅಪ್ಪೆನ ಇಲ್ಲಡೆಲೆ ತಂದು ಪೋಯರು. ಅಲ್ಪದಲ ಪೊಣ್ಣನ ಇದ್ಕೊನ್ನ ಐಟದಲ್ಲ ರೀತಿ ರಿವಾಜು ಉಂಡ ಕ್ರಮ ಉಂಡು. ಪನ್ನ ಈ ಪೊಣ್ಣು ಅಲ್ಪ ಜಾಲಗೆ ಎತ್ತನಾಗ ಒಂಜಿ ತಾರ ಇದ್ದತ್ತದೆ, ಆ ಪೊಣ್ಣನ ಸುತ್ತ ತಲೆಗೆ ಸುತ್ತು ಬರ್ತದೆ, ತೊರತ್ತದ್ದು ಅವಿನೊಂಜಿ ಕಲ್ಲಿಗೆ ಹಾಕಿ ದರ್ಪೋಯರು. ದರ್ಪಣ ಐತ ಉದ್ದೇಶ ಹೆಚ್ಚಿನ ಅಂಶ ಈ ಸಾದಿಡೆ ಬಂದಾಗ ಐಕರಿ ಕೆಲವು ಸೋಂಕು ಆದಪ್ಪು, ದೃಷ್ಟಿ ಆದಪ್ಪು, ಸೋಂಕು ಒಂದೊಂಜಿ ಉಪ್ಪುಂಡು, ದೃಷ್ಟಿ ಉಪ್ಪುಂಡು. ಅಂಚ ಅವು ಎಂಚಿನ ಇತ್ತಿಂದಲ ಈ ತಾರ ಇಡವು ಪೋ ಕರೀದು ಪೋವಾಡು ಬಂದ ಮೇಲೆ ಕೊಡು ಆ ತಾರಾಯಿಂದ ದತ್ತು ಬಿಡ್ಪೇರು. ಐದಾಗ ಮುಟ್ಟದ ಬಾಕಿಲ್ದಲ್ಲೇ ಬಂದಾಗ ಒಂಜಿ ಬಟ್ಟಳ್ಳಂತ ತೆಲಿ ಪಾಡ್ದು ಐಕೊಂಚು ಮಜ್ಜಿ ಪಾಡ್ದು ಅವೇನು ಮೂಜಿ ಸುತ್ತು ತೊರಪೇರು. ಬಟ್ಟಲ್ಡು ತೆಲಿಯೇ ತೆಲಿ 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 ತೊರಪು ತೆಲಿ ಕಾಂತದ್ದು ಐಕೊಂಚು ಮಜ್ಜಿ ಪಾಡುವೆರು. ಅಂಚ ಅವಳ ಒಂಜಿ ದೃಷ್ಟಿ ದೆಪ್ಪುಲನೇ ಕ್ರಮವು. ಅಂಚ ಮೂಜಿ ಸತ್ತು ತೊರತದ್ದು ಆಯ್ತು ಒಂಚೂರು ತೆಲಿನ ಬಾಯಿಗೆ ಪನ್ನನ ಬಾಯಿಗೆ ಪಾಡ್ದು ಐದು ಕೈನ ತಾರದ ಕಟ್ಟಿ ತೇಪೇರು. ಪನ್ನ ಅವಳಂಜ ಅವೇ ಕ್ರಮ ಪನ್ನ ದೃಷ್ಟಿ ಸೋಂಕು ಎಂಚಿನ ಇತ್ತಂದ ಪೋವಾಡು ಪೋವಾಡು ಐದಕ್ಕ ಪೊಣ್ಣನ ಉಳೈಲೆ ತೊಂಬತ್ತದ್ದು. ಅಲ್ಪ ಅಪ್ಪೆನಿಲ್ಲದ ಸೊಪ್ಪನುಪ್ಪ ಪಾಡುವ ಕ್ರಮ ಉಂಟು. ಅಪ್ಪೆನಿಲ್ಲದ ಅಪ್ಪೆನಿಲ್ಲದ ಸೊಪ್ಪನುಪ್ಪ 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 ಅಂಚ ಐನು ಬತ್ ಕೈ ಕಾರ್ದಕ್ಕೆ ಉಲಾಯಿ ಬತ್ತಿನ ಪೊಣ್ಣನೆ ಅವೇ ಡ್ರೆಸ್ ಅದನ್ನು ಕುಲ್ಲಾದು ಮನೆ ಕುಲ್ಲಾದು ಒಂಜಿ ಇರಬಾರ್ದು. ಅಪ್ಪೆನಿಲ್ಲಡು ಈ ಸುರುಟು ನುರ್ಗೆದ ಸೊಪ್ಪು ಮಲ್ತ್ ದೀಪೆರ್ ಬಾರಿ ಮುಖ್ಯವು. ಇತ್ತದ ಪ್ರಕಾರ ಪನ್ಪುಂಡಾಂಡಲ ಬಾರಿ ಒಂಜಿ ಪೌಷ್ಟಿಕಾಂಶ ಪೌಷ್ಟಿಕಾಂಶ ಇತ್ತಿನ ಸೊತ್ತು. ಅಂಚ ನುರ್ಗೆ ಸೊಪ್ಪು ಬಲಸದು ಪಕ್ಕವೇ ಕೋರಿದ ತೆತ್ತಿ ಕೋರಿದ ಮಾಂಸ ಮೀನು ಇತ್ತದ ಮೀನು ನುಪ್ಪು ಪಾಡ್ದು ಅಂಚ ಅಲ್ಲಿನ ಅಲ್ಪನೆ ಒಂಜಿ ತಮ್ಮನ ಪಾಡ್ನ ಒಂಜಿ ಮೇಲ್ ಅಪ್ಪನೆಲ್ಲ ಸೊಪ್ಪನುಪ್ಪ ಅಪ್ಪನೆಲ್ಲ ಸೊಪ್ಪನಪ್ಪ ಪಂಡ ಸೊಪ್ಪು ಪಂಡ ಇರ್ ಪನ್ಲೆಕ್ಕನೆ ಒಂದು ಎಂಚಿನ ನುರ್ಗೆದ ಒಂಜಿ ಸೊಪ್ಪುದ ನುರ್ಗೆದ ಸೊಪ್ಪು ಐನದಾದ್ರೆ ಸೊಪ್ಪನೊಪ್ಪ ಒಂದು ಬೈದನ ಸೊಪ್ಪನುಪ್ಪ ಅಂಚ ಬತ್ತಪ್ಪು ಅಂಚ ಪನ್ನಗ ಆ ಸೊಪ್ಪು ಒಂಜಿ ತಿನ್ಪೋಡು ಒಂಜಿ ಒಂಜಿ ರೀತಿ ದುಂಬುದಕ್ಲೆಗ್ ಅಕ್ಲನೆ ಐನಂಜಿ ಎಂಚಿನ ಆರೋಗ್ಯದ ಕಾಳಜಿದ ಬಗ್ಗೆ ಕಾಳಜಿದ ಬಗ್ಗೆ ಪುಲಮರ್ದದ ಬಗ್ಗೆ ಮಾತ ಬಾರಿ ಜ್ಞಾನ ಇತ್ತು ತಿಳಿದಿತ್ತು ತಿಳಿದಿತ್ತು. ಅಂಚ ಅವೇನಾಕುಲು ಹೆಚ್ಚಾದ ಮಲ್ತೊಂದಿತ್ತು ಐದು ಅಕ್ಕ ಒಂದು ಹುಡುಗಿ ಅಡೆಗೆ ಆ ಬಯಕೆದ ಕ್ರಮ ಮುಗಿಯು. ಸರಿ ಸರಿ ಇತ್ತೆ ತಿಮ್ಮಪ್ಪಣ್ಣ ನಮ್ಮೊಂಜಿ ಈ ಪಾತ್ರ ಕತೆ ಒಂಜಿ ಎಲ್ಲಿ ಒಂಜಿ ವಿರಾಮ ತನಕ ವಿರಾಮ ದಿತ್ತಂದು ಆಯ ಬೊಕ್ಕ ತುಳುನಾಡದ ಅತನ ತುಳುವೇರ್ನ ರೀತಿ ರಿವಾಜಲು ದಾನೆ ಪನ್ಪನ ಈ ಒಂಜಿ ಮಾತುಕತೆಯನ್ನು ಬೊಕ್ಕ ಅದು ಮುಕೊನಕ. ತುಳುತುಡರ್ ತುಳುಟು ಪಾತೆರ್ಗ ಈ ಒಂಜಿ ಏನಿತ್ತ ಪಾತೆರ ಕತ್ತಿಟ್ಟು ಎಂಕ್ಲೊಟ್ಟಿಗೆ ಜೆ ತಿಮ್ಮಪ್ಪ ಪೂಜಾರ್ಲು ಮೇರು ತುಳುನಾಡದ ರೀತಿ ರಿವಾಜುಲು ದಾದ ಪನ್ಪನ ವಿಚಾರಡ್ ಪಾತೆರೊಂದಿತ್ತೇರು. ಎಂಕ್ಲು ಎಕಡೆ ಪಾತೆರ್ನಾಗ ಮದಿಮೆದ ಬೊಕ್ಕ ಬಯಕೆದ ಅಂದರೆ ಒಟ್ಟಾದ ನಮ್ಮ ಒಂಜಿ ತುಳುನಾಡು ತುಳುವೇರ್ನ ಒಂಜಿ ಇಲ್ಲಡ್ ಒಂಜಿ ಕುಟುಂಬಡ್ ನಡತೊಂದಿತ್ತನ ಮಾತ ಲೇಸುಗಳ ಉಪ್ಪನಂಚಿತ್ತನ ರೀತಿ ರಿವಾಜುಲು ಪನ್ಪನ ವಿಷಯ ಎಂಕ್ಲು ಪಾತೆರ ಇತ್ತೆ ಪಿದಾಡ್ದನಿ. ಇತ್ತೆ ಎಂಕ್ಲು ಪಾತೆರ್ನಾಗ ಸುರುಕಾದ ಬಯಕೆದ ವಿಷಯ ಪಾತೆರಿಯ ನನ್ನ ಒಂಜಾತ್ ಸುಮಾರು ವಿಷಯ ಉಂಡು ಪಾತೆರೆ ನಮ್ಮ ಅಂಚ ಒಂಜೊಂಜನೆ ಪಾತೆರಂದು ಪೋಯಿ ತಿಮ್ಮಪ್ಪಣ್ಣ. ಇತ್ತೆ ಬಯಕೆದ ಪಾತೆರದು ಪಾತೆರದು ಬಯಕೆದ ಕ್ರಮದಾನೆ ರೀತಿ ರಿವಾಜುಲು ದಾನೆ ಪನ್ಪನ ವಿಷಯನ ಪಂಡರೇರು. ಬೊಕ್ಕ ಇರು ಈ ಬುಕ್ಕುಡ್ಲ ಏನು ಬರೆತಾರೆ ಇತ್ತೆ ಎಕಡು ವಿಷಯ ಪಂಡರು ಎರೆಗ್ ಈ ಒಂಜಿ ಬಯಕೆದ ಪಗ ಪೊಣ್ಣಗ ಬಲಸುನ ವಿಷಯ ಮಾತ್ರ ಬರೆತಾರೆ. ಒಂಜಿ ಕಾಲದ ಬಯಕೆ ಬಲಸುನ ನನೊಂಜಿ ವಿಧಾನದಲ್ಲಿ ಒಂಜಿ ಬರೆತಾರೆ ಅವು ದಾದವು ಅವು ಪನ್ನಾಗ ಒಂಜಿ ಅವ್ಯಾ ಪಂಡೆದೆ ಕಡೆ ದುಂಬುದ ಕಾಲದಂಚ ಹಾ ಹಾ ಪನ್ನಗ ಇತ್ತದ ರೀತಿ ಒಂಜಿ ಬರೆತೇನೆ ಹ್ಮ್ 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 ಬೊಕ್ಕ ದುಂಬುದ ರೀತಿ ಪನ್ನಗ ಆ ಪುಲಿ ಒಂದು ಕಲಿ ಕೊರ್ಪಿನವಡು ಹಾ ಹಾ ದುಂಬುದ ಬೊಕ್ಕ ಇಲ್ಲಡೆ ತಿಂಡಿನ ಮಂತದ ಬಲಸನಾವಡು ಅವು ನಿಜವಾದ ಇತ್ತದ ಕ್ರಮ ಇದ್ದವು ದುಂಬು ಐದರ ದುಂಬುದ ಕ್ರಮ ದುಂಬುದ ಕ್ರಮ ಸರಿ ಸರಿ ಅವೇನಂಜಿ ಬೇತೆನೆ ಬರುತ್ತೆ. ಆವ್ ಆವ್ ಹಾ ಅಪ್ಪ ಕಂಡ ಬಂಜಿನ ಬಂಜಿನಕ್ಲೆ ಕೊರೊಂದು ಇತ್ತನ ಮರ್ದುಲು ದಾದಾ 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 ಮತ ಇತ್ತಂಡು ದಾದಾ ಮತ ಬಂಜಿನಕ್ಲೆ ಬಣ್ಣಗ ಈ ಅಕ್ಲೆಗೆ ದುಂಬು ಈ ದರ್ಪು ಮಾತ ಬತ್ತಂದ ಹ್ಮ್ ಐಕ್ಲೆ ಒಂಜಿ ಇಂದು ಕೊರೊಂದಿತ್ತೇರು ಈ ಬೇಂಗದ ಕೆತ್ತದ ಕಷಾಯ ಮಲ್ತ್ ಕೊರ್ಪಿ ಬೇಂಗೆದ ಕೆತ್ತದ ಕಷಾಯ ಕಷಾಯ ಮಲ್ತ್ ಕೊರ್ಪಿ ಹ್ಮ್ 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 ಅಪಗ ಬೊಕ್ಕ ಈ ಪೊಂಡಲಿಂಗದ ಒಂಜಿ ತಪ್ಪು ದೆತ್ತದು ಅವೇನು ಪುಂಚಿದ್ ಕೊರ್ಪಿನಿ ಪನ್ನ ಅವು ಬಾರಿ ಸಂಪು ಪನ್ಪಿಲೆಕ್ಕ ಹ್ಮ್ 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 ಐಕ್ ಅವೇನು ಮಾತ ಅಂಚಿನ ಮಾತ ಮಲ್ತೊಂತೇರು ಹ್ಮ್ ಹ್ಮ್ ಬೊಕ್ಕ ಈ ಬೇರು ಮರ್ದು ಕೆಲವು ಹ್ಮ್ ಐತ ಕಷಾಯ ಮಲ್ತ್ ಕೊರ್ಪಿನಿ ಹ್ಮ್ ಹ್ಮ್ ಪನ್ನಗ ಈ ಬಾಲೆ ಇದ್ದಲ್ಲ ಒಟ್ಟು ಅಪ್ಪೆನ ನೀರು ನೆಟ್ ಬರೇನಗ ಮಾರ್ ಮರ್ದು ಮನಾರ ಮರ್ದು ಪನ್ನಗ ಮುಕುಲೆಗೆ ಈ ಪೆದ್ಮೆ ಪೆದ್ದಿ ಬೊಕ್ಕದ ಹ್ಮ್ ಹ್ಮ್ ಅವು ಬೊಕ್ಕದ ಪೆದ್ದಿ ಬೊಕ್ಕ ಮಕ್ಕಳಿಗೆ ಆ ಮನಾರ್ ಮರ್ದು ಮಾರು ಮರ್ದು ಉಂಡೆ ಪೆದ್ಮೆದಿನ ಇಂಚು ಸಾಂಕುನಿ ಮನ್ಪುನ ವಿಷಯ ಆಯ್ಡು. ಅಂದಂದು ಪೆದ್ಮೇದಿನ ಸಾಂಕುನ ವಿಷಯಡು ಅವೇ ಆ ಮಾರು ಮರ್ದು ಬೊಕ್ಕ ಮನ ಐತ ಉದ್ದೇಶ ಇಂಜ ಮನ್ನಗ ಆ ಉಂಡೆ ಮರ್ದಾವಡು ಬೊಕ್ಕ ಗಂಜಿ ಮರ್ದಾವಡು ಮಾರು ಮರ್ದಾವಡು ಪನ್ನಗ ಐಟ್ ಒಂಜಿ ಪೊನ್ನಾಗ್ ಆಲ್ ಪೆದ್ದುದಾನಗ ಅಲ್ನ ಮೇತ ಕಣ್ ನೆತ್ತೆರ್ ಮಸ್ತ್ ಪೋದು ಅಂದ್ ಅದು ಮಸ್ತ್ ದ್ವಾಪ ನಿತ್ರಾಣ ಅಂದ್ ನಿತ್ರಾಣ ಆ ನಿತ್ರಾಣ ಆಯಿನೇನು ಈ ಮರ್ದದ ಈ ಸಾಮಾನ್ಯ ಸಾಧಾರಣ ಈ ಕೊತ್ತಂಬರಿ ಆದಪ್ಪು ಜೀರ್ದೆ ಕಾಲು ಜೀರ್ದಿರೆ ಆದಪ್ಪು ಜೀರ್ದೆರೆ ಆದಪ್ಪು ಮೆತ್ತೆ ಆದಪ್ಪು ವಾಮ ಆದಪ್ಪು ದಾಸೆಮೆ ಆದಪ್ಪು ಇಂಚಿನ ಪ್ರತಿ ಒಂಜಿ ವಸ್ತುಲ ಆ ಲೆಕ್ಕೋಡಾಕುಲು ಐನು ಪೊನ್ನಾಗಿ ತಿನ್ಪವಂದಿತ್ತೇರು ಹ್ಮ್ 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 ಅವೇನು ಕಾಲು ಇಂಚ ತಿನೇರ ಆಪು ಜೊತೆ ಐಕ್ ದಾದ ಅಂತ ಅವೇನು ಪ್ರತಿ ಒಂಜಿ ಲೆಕ್ಕ ಲೆಕ್ಕೋಡು ಪಾಡ್ದು ಐಟ್ ಒಂಜಿ ಮರ್ದು ಮಲ್ತೊಂದು ಈ ಮನಾರ್ ಮರ್ದು ಸಾಮಾನು ಪೂರ ಅವ್ವೇ ಅಂದ್ ಅಂದ್ ನೆಟ್ ಬರೀತಾರೆ ಇವ್ರು. ಮಾರ್ ಮರ್ದು ಮನಾರ್ ಮರ್ದು ಕಜಿ ಮರ್ದು ಉಂಡೆ ಮರ್ದು ರೊಟ್ಟಿ ಮರ್ದು ಸಾಮಂತ ಗಂಜಿ ಉಳ್ಳಿ ಮರ್ದು ಹ್ಮ್ ಇಂಚ ಮತ ಬರೀತಾರೆ ಅವು ಪಣ್ಣ ಪೂರ ಐತ ಉದ್ದೇಶ ಇಂಜ ಮಣ್ಣಗ ಹ್ಮ್. ಆ ಮರ್ದುಲು ಪೂರ ಬೇತೆ ಬೇತೆ ರೀತಿಡ್ ಬೇತೆ ಬೇತೆ ರುಚಿ ಇಟ್ಟು ಹಾಲು ತಿನ್ನೋಡು ಪನ್ಪಿನ ಕೊಡು ಅಂದ್ ಅಂದ್ ಅಂತ ತಿನ್ನೋಡು ಐನಿಂದ ಅಂದ್ ಅಂದ್ ಅಂಚ ಎಂಗ್ಲ ಯಾನ ಇಂಚಿನ ಒಂಜಿ ವಿಷಯ ಕೇರ್ನಾಗ ಹ್ಮ್ ಆ ಒಂಜಿ ಒಂಜಿ ಅಪ್ಪೆ ಪಂಡೇರ ಹ್ಮ್ ಯಾನ್ ಪೆದ್ಮೆದ್ ಲಕ್ಕನಾಗ ಹ್ಮ್ ಯಾನ್ ಸಾಧಾರಣ 7 ಸೇರ್ 7 ಸೇರಿಗೆ ಕೊತ್ತಂಬರಿ ಮುಗಿದನಿಗೆ ಹಾ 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 ಈ ನಲ್ಪ ದಿನೊಟ್ಟು ಹ್ಮ್ 7 ಸೇರಿ ಕೊತ್ತಂಬರಿ ಮುಗ್ಗಿಯೋಡು ಅಂದ ಅಂಚೆನೆ ಬಾಕಿದ ಸಾಮಾನು ಅಂದ್ ಅಂದ್ ಪಂಡ ಆತು ಸಾಮಾನು ಯಾನ್ ತಿಂತೆ ಅಂದ್ ಅಂಚಿತನ ಮಾತ ಮರ್ದು ಮಂತ್ ಕೊರ್ತು ಮಂತ್ ಕೊರ್ತೇರು ಮಂತ್ ಕೊರ್ತೇರು. ಕೊರೊಂದಿತ್ತೇರು ಕೊರೊಂದಿತ್ತೇರು ಆಂಡ ಯಾನಿನಿ ಬಾರಿ ಇತ್ತಲ ಯಾನ್ ಗಟ್ಟಿಯುಲ್ಲೆ ಬೇಲೆ ಮಲ್ಪೆ ಆಂಡ ಎನ್ನ ಮಗಲು ಅವೇನು ತಿಂತಿಜಾಲು ಯಾನ್ ಮರ್ದು ಕೊರ್ದು ತಿಂತಿಜಾಲು ಇತ್ತೆ ಒಂಜಿ ಪೆದ್ದಿನ ಅಯ್ಯಪ್ಪ ಉಳ್ಳಪ್ಪ ಪನ್ನೊಂದುಲ್ಲ ಸರಿ ಸರಿ ನಮ್ಮಡ ನಮ್ಮಡ ಒಂಜಿ ಮಾತಿಡಲ್ಲ ಒಂಜಿ ಅವು ಪಾತೆರ ಉಂಡು ಆರು ತುಲ ದುಂಬು ಎಡ್ಡೆ ಇಂಚಿನ ಬೆನ್ನಿ ಬೆಂದು ನೆಡದಾದ್ರ ಎಡ್ಡೆ ಆರೋಗ್ಯ ಉಂಟು. ಆರೋಗ್ಯವಾದ ಉಂಡು. ಇಂಚಿನ ಆ ಕಾಲಡ್ ಪುಂಜು ಬಾರಿ ಬೆನ್ನಿದ ಕಂಡಡ ಅತ್ತ ಗುಡ್ಡೆಡ ಮತ್ತ ಬೆಂತು ನೆಡದಾದ್ರ ಮೈಕೈ ಮಾತ ಎಡ್ಡೆ ಉಂಡು. ಮೈಕೈ ಎಡ್ಡೆ ಉಂಡು. ಐಟ್ಲ ಪಿರೊಂಜಿ ವಿಷಯ ಇಂಚಿನ ಪಂಡ ಅಡಂಗ ದುಪ್ಪನ ವಿಷಯ ಇಂಚಿನ ಪಂಡ ಇರ್ ಪನ್ಲೆಕ್ಕನೆ ಅಕ್ಕಲು ಪೆದ್ದ ಲಕ್ಕನ ಪೊರ್ತುಡು ಈತ ಮಾತ ಮರ್ತಲಾ ತಿಂದು ತುಪ್ಪು ತಿಂದದುಪ್ಪೇರು ಹ್ಮ್. ಅವು ಶರೀರ ಗಟ್ಟಿಯಾದ ಶರೀರ ಗಟ್ಟಿಯಾದ ಗಟ್ಟಿಯಾದ ಪಿರಾಕ್ನ ಶಕ್ತಿ ತಾಕತ್ತು ಪುರಾಕ್ನ ಪಿರ ಜಿಂಜಿದುಪ್ಪುಂಡು ಆ ಮರ್ದದ ಬಲೊಟ್ಟು ಹ್ಮ್, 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 ಹ್ಮ್. ಇತ್ತೆ ಪೆದ್ದನ ಸಂದರ್ಭಡ್ ದಾದಲ್ಲ ಆಚರಣೆ ರೀತಿ ರಿವಾಜುಲು ಇಂಚಿಂಚಿನ ಮತ ದಾದ ದಾದ ಇತ್ತಂಡು ಪೆದ್ದನಾಗ ಬನ್ನಗ ಈ ಅಪ್ಪಗೆ ದುಂಬು ಇಲ್ಲಡೆ ಪೆದ್ಪವಂತೇರು ಹಾ, ಆಸ್ಪತ್ರೆ ಮತ್ತೆ ಇಜ್ಜಾನ ಹ್ಮ್, ಒಂದು ಆಸ್ಪತ್ರೆ ದೂರ ಅಪ್ಪಗೆ ಇಲ್ಲಡೆ ಪೆದ್ಪವನಗಳು ಬರ್ತದೆ ಹ್ಮ್ ಅಲ್ಲಿಗೆ ಬೋಡ್ತು ನಾರಾಯ್ಕೆ ಮಲ್ತಂತೇರು ಹ್ಮ್. ಪನ್ನಾಗ ಎಣ್ಣೆ ಪೂಜು ನಾನು ಹ್ಮ್ ಹತ್ರ ಐಕ್ ಬೋರ್ಡ್ ಮರ್ದು ಕೊರ್ಪಿ ನಾನು ಹ್ಮ್ ಎನ್ನ ತಯಾರು ಮಾಡ್ತಿದ್ದೆ ಹ್ಮ್. ಅವರು ಪೆದ್ಪವಂತೇರು ಅವಳು ಭಾರಿ ಸುಲಭ ಪೆದ್ಪವಂತೇರು ಬಂಗ ಇದ್ದಂದೇನೆ ಹ್ಮ್ ಅಂಚಿನ ಕಾಲ ಐದು ಬಕ್ಕವೇನು ಹ್ಮ್ ಐತ ಈ ಇನ್ನೇನು ಮಾತಾಕಲು ಹ್ಮ್. ಪೂಲು ಕೊದುಪು ಮನ್ಪಿರು ಅಂದ್ ಅಮೆ ಗುರಿ ನಿಗು ಅಮ್ಮೆ ಗುರಿನ ಅವೇನು ಒಂಜಿ ತಾರದ ಕಟ್ಟಡ ಒಂಜಿ ಗುರಿ ದೆತ್ತದು ಹ್ಮ್ ಅವೇನು ಗುರಿ ದೆತ್ತ ಕೌಂಪೇರ್ ಉಂಡೈ ಅವಳ ಕೌಂಪ್ ಖಾಲಿ ಆತ್ತು ಒಂಜಿ ಮಣ್ಣದ ಹೊಸ ಕರಟ್ ಪಾಡ್ದು ಐದು ಮಾತ ಪಾಡ್ದು ಆ ಕರ ಸಮೇತ ಕೌಂಪು ನಾವು ಹ್ಮ್ ಹ್ಮ್ ಅಂಚ ಐದು ಬೊಕ್ಕ ಒಂತೆ ದಿನಾಗ ನಾವು ಪೂವಲ್ದಲ್ಲಿ ಪೊಂತು ಬುಡ್ದುಪ್ಪೇರು ಒಂದು ದೂರ ಬುಡ್ದುಪ್ಪೇರು ಅವು ತನ್ನ ಐಕ್ ನೂಲ್ದ ಕಟ್ಟ ಪಾಡ್ವೇರು ಪೂವಲ್ದ ಪೂವಲು ಅಂಚ ಒಂತೆ ದಿನ ಆನಾಗ ನಾಲ್ಕೈದು ದಿನ ಅವು ತಾಲ್ದು ಪೋಪುಂಡು ಆ ಉದ್ದದ ಬಾಕಿದ ಆ ತಾಳ್ನೆ ಅಲ್ಲ ಖಾಲಿ ದಕ್ಕು ದಕ್ಕು ಜೇರು ಹ್ಮ್ ಹ್ಮ್ ಬಾಲೆದ ಬಾಲೆದ ಪೂವಲು ಬಾಲೆದ ಪೂವಲ್ದು ಅವೇನು ಒಂಜಿ ಹೊಸ ಕರಟ್ ಪಾಡ್ದು ಅವೆಲ್ಲ ತಾರದ ಗುರಿಟ್ಟು ಗುರಿ ದೆತ್ತದ್ದು ಐನ್ ಕೌಂಪು ಕೌಂತ ಅಮೆ ಗುರಿ ಪನ್ಪೇರು ಅಮೆ ಗುರಿ ನಿಗುಪುನಿ ಹ್ಮ್ ಅಮೆ ಗುರಿ ನಿಗುಪುನಿ ಅಮೆ ಗುರಿ ನಿಗುಪುನಿ ಇಂದು ಪನ್ಪೇರು ಅಂಚ ಹ್ಮ್ ಹ್ಮ್ ಅಂಚ ಹ್ಮ್ ಹ್ಮ್ ಅಂಚ ಈ ರೀತಿದು ಅವು ನಡತೊಂದು ಪೋಪುಂಡು ಕ್ರಮ ಬೊಕ ಈ ಅಮ್ಮೆ ಸೂತಕ ಅಂದ್ ಉಂಡತ್ತೆ ಅಂದ್ ಆಮೆ ಸೂತಕ ಪನ್ನಗ ಹ್ಮ್ ಅವು ಇತ್ತು ಕೆಲವು ಈ ಈ ಮೊಕ್ಕಳು ಉಪ್ಪೇರು ಗುರ್ಕಾರನಕುಲು ಉಪ್ಪೇರು ಕೆಲವು ಪೂಜಾರನಕುಲು ಉಪ್ಪೇರು ಬೊಕ್ಕ ಕೆಲವು ಶುದ್ಧಾಚಾರ ಇತ್ತಿನ ಇತ್ತಿನಕುಲು ಉಪ್ಪೇರು ಭೂತ ಪಾತ್ರಿ ಆದುಪ್ಪು ಪೂಜಾರಿ ಅಕುಲೆಗ್ ಈ ಇಲ್ಲದೊಳ ಬರ್ಪೇರು ಪಾತೆರ ಪಾತೆರ ಮಾತ ಇತ್ತುಂಡ. ಅಂದ್ ಅಂದ್. ಅಪ್ಪ ಅಕ್ಲೆಗ್ ದಾದ ಪನ್ನಗ ಈ ಇಲ್ಲಡ್ ಸೂತಗೊಂಡು ಪನ್ಪಿನ ಲೆಕ್ಕೊಡು ಒಂಜಿ ಗುರ್ತೋಗು ಈ ಮಾಡು ಇಲ್ಲ ಬಾಕಿ ಪೊಗ್ಗುನಲ್ಪ ಮಾಡುಗ್ ಒಂಜಿ ತಪ್ಪು ಕುತ್ತೇರ ಹ್ಮ್ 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 ತಪ್ಪುದಂಜಿನ ಕುತ್ತೇರು ಅವಾಗಲೇ ಗೊತ್ತು ಸಿಗ್ನಲ್ ಅವು. ಅತೆ. ಹಾ ಅಕು ದೂರ ಹೋಯ್ತ ಇಂಚಿತ್ತನೇ ಮರತ ತಪ್ಪು ಅಂಚ ದಾಲ ಉಂಡ. ಅವು ಕೆಲವರ ಅಂಚ ಈ ಕಾಯರ್ದ ಕೈ ಬೇವುದ ಹ್ಮ್ ಹ್ಮ್ ಅಂಚ ಮಾತ ಕುತ್ತೊಂತೀರು. ಹ್ಮ್ ಹ್ಮ್ ಒಂಜಿ ಪನ್ನಗ ದೂರೋಡೆ ಗೊತ್ತಾವಡು ಪನ್ನಗ ಇಲ್ಲ ಅಮೆ ಉಂಡು ಎನ್ನಾಡೆ ಪೋಯರ ಬಲ್ಲಿ ಅಂಚ ಅಕುಲು ಐದಕ್ಕೆ ದಾದ ಪನ್ನ ಜಾಲ್ಡೆ ಒಂದು ಪಾತ್ರೆದು ಪೋಪೇರು ಉಳಾಯಿ ಬರ್ಪಿಜೇರು ಅವಿನ ತೂದು ಅಂಚ ಅಕುಲು ಪಣೋಡು ಒಂದಿಜಿ ಬೊಕ್ಕ ಅವಿನ ತುಂಡನೆ ಗೊತ್ತಾಪುಂಡು ಮುಲ್ಲ ಸೂತಾಕೊಂಡು ಬಂದು ಅಂಚ ಆ ಒಂಜಿ ಕ್ರಮ ಮಾತ ಇತ್ತಲ್ಲ ದುಂಬು. ಅಪಗಂಡ ಈ ಪೆದ್ದಿ ಇಲ್ಲದಕ್ಕಲ್ಲ ಅಕ್ಲೆಗೆಲ್ಲ ಸೂತಕದ ಪುರ್ತುಡು ಅಕ್ಲೆ ದೇವಸ್ಥಾನ ದೈವಸ್ಥಾನ ಮತ್ತ ಅಕ್ಲೆಗ್ ಸಾಧಾರಣ ಈ ಪೆದ್ದಿನ ಬೊಕ್ಕ ಒಂಜಿ 14 ದಿನ ಅಕುಲು ಓಡೆಲ ಪೋಪಿಲ ಕೆಜ್ಜಿ ಹ್ಮ್ ಹ್ಮ್ ಒಂಜಿ ಪೂಜೆ ಮಲ್ಪುಲ ಕೆಜ್ಜಿ ದೇವಸ್ಥಾನ ಪೋಪಿಲ ಕೆಜ್ಜಿ ಬೊಕ್ಕ ಪ್ರಸಾದ ದೇತೊನ್ಲ ಕೆಜ್ಜಿ ಹ್ಮ್ ಹ್ಮ್ ಅವುಲ ಏರ್ ಕೊರ್ನಲ ಐನ್ ಪನ್ನ ಸುದ್ದ 14 ದಿನ ಮುಟ್ಟ ಅಕ್ಲೆಗ್ ಅಮೆ ಸೂತಕ ಇತ್ತು. ಅವು ಈ ಪೆದ್ದಿನ ಪೊಣ್ಣನ ಇಲ್ಲದಕ್ಲೆಗೆ ಮಾತ್ರನ ಅತ್ ಏನು ಕಂಡನಿ ಕಂಡನ ಇಲ್ಲದಕ್ಲೆಗೆಲ್ಲ ಉಂಡವು. ಐಟ್ ಈ ಪೆದ್ದಿನ ಸೂತಕ ಅವಡು ಸೈತಿನ ಅವಡೆ ಐಟ್ ಇತ್ತೆ ಪೊಣ್ಣು ಪೆದ್ದಿಯಾಲು ಪೊಣ್ಣನ ಇಲ್ಲದಕ್ಲೆಗ್ 14 ದಿನ ಸೂತಕ ಐಟ್ ಕಂಡನೆ 3 ದಿನ ಮಾತ್ರ ಹಾ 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 ಕಂಡನೆ 3 ದಿನ ಸೂತಕೊಂಡು I 3 ದಿನ ಓಡೆಲ ಪಾಯರವಲ್ಲಿ ದೇವಸ್ಥಾನಕ್ಕೆ ಆಡಿ ಪ್ರಸಾದ ದೇವಸ್ಥಾನ ಆಡು ಪೂಜೆ ಮಲ್ಪುನ ಆಡು ಓಲ 3 ದಿನ ಮಲ್ಪರವಲ್ಲಿ ಅಂಚ ಆ 3 ದಿನ ಕಂಡನೆಗಳ ಸೂತಕೊಂಡು. ಸರಿ ಐಡ್ದು ಬೊಕ್ಕ ಪುಟ್ಟನ ಬಾಲೆನ್ ಎಂಚ ಮಾತ ಸಾಂಕುನಿ ದಾನೆ ಎಂದುಂಡು ವಿಷಯ ಐಕ್ ದಾದ ಮತ್ತ ಉಂಡು ರೀತಿ ರಿವಾಜುಲು. ಇಟ್ಟು ಕೆಲವು ಬಾಲೆ ಪುಟ್ಟಿ ಲೆಕ್ಕನೆ ಕೆಲವು ಮರ್ದು ಕೊರ್ಪಿನ ಮಾತ ಕೆಲವು ಒಂದೊಂದು ಮರ್ದು ಮಾತ ಕೊರ್ಪಿನ ಕ್ರಮ ಉಂಡು. ಹ್ಮ್ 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 ಅವು ಆ ಪೊರ್ತುಡು ಐನ ಅಪಗಪಗ ಕೊರೊಂದಿತ್ತೇರು ಅಪಗಪ ಎಪಗ ಬೋಡ ಅಪಗಪ ಹ್ಮ್ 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 ಅಂಚ. ಓ ಬೊಕ್ಕ ಈ ಬಾಲೆ ಪುಟ್ಟಿನೆಕ್ಕೊಂಜಿ ಒಂದು ಕಟ್ಟೊಂದು ಇತ್ತೇರು ಒಂಜಿ ಮನಗ ಕಮಾಲೆದ ಗೆಲ್ಲು ಜೊತೆ ಐತ ನಾರ್ ದೆಪ್ಪುವೆರು ನಾರ್ ದೆತ್ತದ್ದು ಅವೇನು ನೂಲ್ದ ಲೆಕ್ಕ ಮಲ್ಪುನಿ ಎಕ್ಕಮಾಲೆ ನೂಲು ಮಂದು ಬಾಲೆದ ಸೊಂಟ ಕಟ್ಟುನಿ ಸೊಂಟ ಕಟ್ಟುನಿ ಕಟ್ಟುನಿ ಅವಿತ ನಿಜ ಉದ್ದೇಶ ಎಂಜ ಬಂದಾಗ ಈ ಎಕ್ಕಮಾಲದ ನೂಲು ಕಟ್ಟಿ ಬೊಕ್ಕ ಈ ಬಾಲೆಗೆ ಬೇತೆ ವಾ ಪೀ ಪೀಡೆ ಪಿಸಾಚಿ ಆವಡು ಪ್ರೇತ ಆವಡು ಬಾಧೆ ಆವಡು ಈ ಜೋಕುಲೆಗೆ ಪ್ರೇತ ಬಾಧೆ ಜಾಸ್ತಿಗೆ ಹ್ಮ್ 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 ಎಲ್ಲೇ ಪುಟ್ಟಿನ ಜೋಕುಲೆಗೆ ಈ ಪ್ರೇತದ ಬಾಧೆ ಬೊಕ್ಕ ಬೊರ್ಚಂದ ಮಾತ ಪಕ್ಕ ದೃಷ್ಟಿ ಆಪಿನ ಮಾತ ಬೇಗ ಐಕ್ ಐಕ್ ಈ ಎಕ್ಕಮಾಲದ ಕಟ್ಟಂಡ ಬೊಕ್ಕ ಅವು ಓಲ ಮುಟ್ಟುಜಿಗೆ ಬಾರೆ ಒಯ್ಕ್ಲ ಮುಟ್ಟರಾಪುಜಿ ಪನ್ನಗ ಆ ಶಕ್ತಿ ತಡೆಪುಂಡು ಐನ್ ಐಕ್ ಪಾಡೋದು ಆ ಎಕ್ಕಮಾಲದ ಕಟ್ಟೊಂದಿತ್ತೇರು ಅವು ತೊಟಿಲು ಪಾಡಿನಾಗ ಬೊಕ್ಕ ಬಂಗಾರದ ನೂಲು ಅಥವಾ ಬೊಲ್ಲಿದ ನೂಲು ಅಥವಾ ಒಕ್ಕ ನೂಲು ಪಟ್ಟೆ ನೂಲು ಕಪ್ಪ ನೂಲು ಕಟ್ಟುನಾಗ ನೇನೆ ಗಿತ್ತದ ಬೊಕ್ಕ ದೇಪು ಅಂಚ ಅಡೆ ಮುಟ್ಟ ಮಟ್ಟ ಎಕ್ಕಲೆದ ಒಂದು ಎಕ್ಕಮಲೆದ ಎಕ್ಕಮಾಲದ ಈ ಎಕ್ಕಮಲೆ ಅತ್ತ ಪೂ ಉಂಡತ್ತೆ ಅಂದ್ ಪೂ ಬಾರಿ ಶಿವಾಗ ಬಾರಿ ಪ್ರೀತಿದ ಪೂ ಪುನಃ ಶಿವಾಗ ಬಾರಿ ಬೊಕ್ಕ ಈ ನೇರಳೆ ಇತ್ತಂದ ಅವು ಶಿವಾಗ ಪ್ರೀತಿ ಬೊಕ್ಕ ಐಟ್ ಬೊಲ್ದು ಸೂರ್ಯಾಗ ಪ್ರೀತಿ ಓಹೋ ಎಕ್ಕಮಾಲ ಬೊಲ್ದು ಸೂರ್ಯಾಗ ಬಾರಿ ಇಷ್ಟ ಓ ಬೊಲ್ದು ಸೂರ್ಯಾಗ ಇಷ್ಟ ಇಷ್ಟ ಬೊಕ್ಕ ನೇರಳದ ಬಣ್ಣದ ಶಿವಾಗ ಇಷ್ಟ ಶಿವಾಗ ಇಷ್ಟ. ಹಾ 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 ಅಂಚ ಇತ್ತು. ಬೊಕ್ಕ ಐತ ತಪ್ಪು ನಿಜ ಹನುಮಂತಗಳ ಓ ಎಕ್ಕಮಾಲದ ತಪ್ಪು ಹನುಮಂತಾಗಿ ಅರ್ಪಣೆ ಮಾಡ್ಬೇಕು. ಓ ಹನುಮಂತಗ ಅರ್ಪಣೆ ಅಂಚ ಬೇತೆ ಬೇತೆ ಹ್ಮ್ ಹ್ಮ್ ಸರಿ ಇತ್ತೆ ಹಾಂಡ್ ಬೊಕ್ಕ ಸೋಂಕು ಅಂದ ದಾದ ಮತ್ತ ಮರ್ದು ಕೊರ್ಪುನೆ ಇಂದ ಮತ್ತ ಉಂಡು ಬೊಕ್ಕ ಮಿರೆ ಪೇರ್ ಪರ್ಪುನ ವಿಷಯ ಹ್ಮ್ ದಾದಲ ಅಂದ್ ಉಂಡಾಯ್ತು ಆಚಾರ ವಿಚಾರ ಹಿಡ್ದಲ್ಲ ಮಿರೆ ಪೇರ್ ಪನ್ನಗ ಈ ಐಕಿ ಪೊನ್ನಾಗ ಇನ್ನು ಮಾತ ಮರ್ದು ಕೊರ್ಪೇರು ಅವ್ನು ನಿಜವಾದ ಕೊರ್ಪಿನ ಬನ್ನ ಈ ಮಿರೆ ಪೇರ್ ಪರ್ಸತ್ ಬಾಲೆ ಸೀತಾಪು ಹ್ಮ್ ಐಕ್ ಬಾಲೆಗೆ ಈ ಮೆರೆ ಪೇರ್ದ ಮೂಲಕ ಬೇತೆ ತರ ಪೋಂದಿಲ್ಲ ಸೀತ ಪೋಂದಿಲ್ಲಕ ಈ ಅಪ್ಪೆಗೆ ಮರ್ದಿನ ಮಾತ್ರ ತಿನ್ಪೋರು ಹ್ಮ್ ಹ್ಮ್ ಅಪ್ಪಗೆ ಈ ಮೆರೆ ಪೇರ್ ಪರ್ನ ಬಾಲೆಗೆ ದಾದಾಪುಜಿ ಒಂಜಿ ವೇಳೆ ಈ ಮರ್ದಿನ ಈ ಪೊಣ್ಣು ಜತನಂದ ಇತ್ತಂದ ಹ್ಮ್ ಆ ಬಾಲೆಗೆ ಮಿರೆ ತಿಂದಿಲಕನ ಸೀತ ಸುರುವಾಪು ಅತ್ತಂದ ಉಡ್ಚಾರ ಸುರುವಾಪು ಹ್ಮ್ ಹ್ಮ್ ದಾದಂಡಲಂಜಿ ಸುರುವಾಪುಂಡವು ಈ ಮರ್ದು ಏರು ಆ ಪೊಣ್ಣು ಸರಿಯಾದ ರೀತಿಯಲ್ಲಿ ಜತನ ಅಪ್ಪಗ ಬಾಲೆಗೆ ದಾದ ಆಪುಜಿ ಮೇರೆ ಸೀತ ಗೀತ ಇಂಚಿನಲ ಆಪುಜಿ ಬೊಕ್ಕ ನಿಜವಾದ ಇತ್ತೆ ಕೆಲವರು ಆ ಪೆದ್ದಿಲೆಕ್ಕ ನಿಮ್ಮ ಮಿರೆ ಕೊರ್ರೆ ಬಲ್ಲಿ ಪೇರು ಹ್ಮ್ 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 ಬಾಲೆ ನಿಜವಾದ ಐನು ಮೂಜಿ ದಿನದ ಬೊಕ್ಕನ 5 ದಿನದ ಬೊಕ್ಕನ ಕೊರಡು ಪನ್ಪೇರು ಹ್ಮ್ ನಿಜವಾದ ಉಪ್ಪು ನಿಜವಾದ ಐಟ್ ಹ್ಮ್ ಸುರುತಾಪಗನೇ ಬಾಲೆಗೆ ಮೇಲೆ ತಿನ್ಪೋ ಅತ್ತೆ ಹ್ಮ್ ಐಟ್ ನಿಜವಾದ ಉಪ್ಪುನಿ ಆ ಇಡೀ ಶಕ್ತಿ ಉಪ್ಪುನ ಐಟ್ ಶಕ್ತಿ ಅತನ ಐತದ ಕಾಲದ ಐನು ಕೆಲವರು ದಾದ ಬಂದಾಗ ಐನು ಗುಪ್ಪು ಇರ್ತದೆ ಹ್ಮ್ ಹ್ಮ್ ಉಪ್ಪುನ ಮತ ಹ್ಮ್ ಅವು ನಿಜವಾದ ಬಾರಿ ಬಾಳೆ ಬೋಡಾಯಿನಂಚಿನ ಇಡೀ ಜೀವಮಾನ ಬೋಡ್ತಿನಂಚಿನ ಒಂಜಿ ಮರ್ದದ ಶಕ್ತಿ ಆ ಪೇರಡು ಉಪ್ಪು. ಅಪ್ಪೆನ ಆಸು. ದುಂಬುದಕ್ಕಲ್ಲ ಒಂಜಿ ನಮ್ಮ ನಂಬಿಕೆ ತೊಲೆ. ನಂಬಿಕೆ ಸುರುದಿನ ಸುರುಟೇ ಹಾಕೊಂಡು ಬಾಲೆಗೆ ಆಮೆ ಪೇರ್ನೆ ತಿನ್ಪವು ಕೊರೋದು. ಬೊಕ ವಾ ಪೇರಾಡು ವಾ ತೆನಸಾಡು ಅಪ್ಪೆನ ಮೇರೆ ಪೇರ್ದಾತ್ ಬಾಲೆಗೆ ಬಹುಲ ಪೌಷ್ಟಿಕಾಂಶ ಇತ್ತು. ಬುಕ್ಲ ಬರೀತಾರೆ ಮೇರೆ ಪೇರೆ ಪರ್ನಕ್ಲ ತರೆಗಟ್ಟಿ. ತರೆಗಟ್ಟಿ ಅಕ್ಕಲು ಆತು ಗಟ್ಟಿ ತರೆಗಟ್ಟಿ ಆರೋಗ್ಯ ಆರೋಗ್ಯವಂತರಾಗಿ ಜೀವನ ಉಪ್ಪುಣು ಅಂತ. ನಮ್ಮ ಇತ್ತೆ ತೊಟ್ಟಿಲ್ ಪಾಡ್ನ ವಿಚಾರಕ್ಕೆ ಬರ್ಕ. ತೊಟ್ಟಿಲ್ ಪಾಡ್ನೆಟ್ ಇಂಚ ಇಂಚ ಅದಾದೆ ರೀತಿ ರಿವಾಜುಲು ತಿಮ್ಮಪ್ಪಣ್ಣ? ತೊಟ್ಟಿಲು ಪಾಡುನ್ ಬಣ್ಣಗ ಅವಂಜಿ ಇತ್ತೆ ಪೆದ್ದುಂಡು. ಪೆದ್ದಿನಾಗ ಅಪ್ಪೆ ಇಲ್ಲದಕ್ಕಲು ಅಕಲೆ ಆನನ ಇಲ್ಲದಕ್ಲಿಗೆ ತೆರಿಪೋಡು. ವಿಷಯ ತೆರಿಪಾವಡು. ವಿಷಯ ತೆರಿಪೋಡು ಪನ್ನಗ ಪೊನ್ನು ಪೆದ್ಯಾಲು ಇಂಚಿನ ಬಾಲೆ ಅಪ್ಪಗ ಅಕಲು ಅಂತ ದಿನ ಪೆದ್ದಿಲಕನೆ ಅಕುಲು ಒಂಜಿ 2 ದಿನ 3 ದಿನ ಕರೀದು ಅಥವಾ ಒಂಜಿ 5 ದಿನ ಕರೀದು ಅಕುಲು ಒಂಜಿ ಪೇತು ಕೊರ್ಪಿನ ಕ್ರಮ ಉಂಟು. ಪೇತು ಕೊರ್ಪನ. ಪೇತು ಕೊರ್ಪಿನ. ದಾದೆವು ಪೇತು ಕೊರ್ಪಿನ ಮಂಡ? ಪೇತು ಕೊರ್ಪಿನ ಮಣ್ಣಾಗ ಅಕುಲು ಒಂಜಿ ಒಂಜಿ ಅಂತ ಇತ್ತೆ ಕಾಸು ಕೊರ್ಪೇರು ಇಚ್ಚಾದ್ ಬೊಕ್ಕ ಮಾಮಿಗೆ ಒಂಜಿ ಸೀರೆ ಮರ್ಮ. ತುಂಬುದ ಕಲಡ್ ಇಂಚ ಇತ್ತನ ಪೇತು ಕೊರ್ಪಿನ ಮಂಡ? ತುಂಬುದ ಕಲಡವೆ ಒಂತೆ ಒಂಜಿ ಸೀರೆ ಇಂದು ಕಲಪಿನಿ ಬೊಕ್ಕ ಒಂಜಿ ಅಕ್ಲೆಗ್ ಸಾಧ್ಯ ಇತ್ತಿನಾತ್ ಕಾಸು ಒಟ್ಟು ಮಲ್ತ್ ಕೊರ್ಪಿ ಬೊಕ್ಕ ಒಂಜಿ ಬಾಲೆಗ್ ದಾಲ ಒಂದು ಕೊರ್ಪಿನ ಒಂಜಿ ದುಂಬುದ ಕಾಲಡ್ಲ ಅಂಚನೆ ಇತ್ತು. ಇತ್ತು ನಂಜಿ ಒಂಜಿ ಬೊಕ್ಕ ಬತ್ತು ಮಾಮಿಡ ಅವೆನ್ ಕೊರ್ಪೇರು ಅವೆನ್ ಪೇತು ಕೊರ್ಪಿನಿ ಬೊಕ್ಕ ಕೆಲವು ಸಾಧ್ಯ ಇಂದು ಕೊರ್ಪೇರು. ಓ ನಮ್ಮ ಅಲ್ಲಿ ಬೋಡಿನ ಸಾಮಾನು ಮಾತ ಅವೆಲ್ಲ ಕಣ ಅಂತೀರಿ ಒಟ್ಟಿಗೆ ಬಂದಾಗ ಅಂತ ಮಕ್ಕಳಿಗೆ ಸುಲಭ ಆವಡ್ ಬಂತು ಅಂದ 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 ಅಲ್ಲಿ ಮಲ್ತೊಂತೀರಿ. ಐದಾಗ ಈ ತೊಟ್ಟಿಲು ಪಾಡ್ನೆಕಲ ಅಂಚನೆ ಮಕ್ಕಳು ತೊಟ್ಟಿಲು ಪಾಡಿನ ದಿನ ಕೇಂದ್ರ. ಈ ಪೇತ್ ಕನಪನೆ ಕದಲ ಐಕದಲ ಇಂಚಿತನ ದಿನ ದಿನ ಕೊನಾರ ದಿನ ನಿಘಂಟು ಮಂತದ ಅಂಚ ಮಾತ ಇತ್ತನ ಅಂಚ ದಾಲ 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 ಅನುಕೂಲದ ದಿನ ಅವು ಅಕ್ಕನ ಅನುಕೂಲದ ದಿನ ತೋದು ಪೇದ ಕನಪೆ. ಈ ತೊಟ್ಟಿಲು ಪಾಡ್ನೆಕ್ ಮಾತ್ರ ದಿನಕ್ಕೆ ಏನೊಂದಿತ್ತು ಒಂಜಿ ಪೊರ್ತು. ತೊಟ್ಟಿಲು ಪಾಡ್ನೆ ಬಂಡ ಬೊಕ್ಕ ಪುದರ್ ದೀಪನ ಒಟ್ಟಿಗೆ. ಪುದರ್ದಿ ಒಟ್ಟಿಗೆ ಮಲ್ತೊಂದು. ಈ ತೊಟ್ಟಿಲು ಪಾಡ್ನ ಮಣ್ಣಾಗ ನಿಜವಾದ ಅವೇನೊಂಜಿ ಎರ್ತೆದ ಪೊರ್ತುಡು ಈ ತೊಟ್ಟಿಲು ಕಟ್ಟುನ ಕ್ರಮ ಇತ್ತು. ಎರ್ತೆದ ಪೊರ್ತುಡು ತೊಟ್ಟಿಲು ಕಟ್ಟುನಿ ಬಂಡ. ತೊಟ್ಟಿಲು ಕಟ್ಟುನಿ. ಅಂಚ ಬಂಡ ಇತ್ತ ನಮ್ಮ ತೊಟ್ಟಿಲು ಮಾತ್ರ ರೆಡಿ ಮಲ್ತ ದೀಪ ತಯಾರು ಮಲ್ತ ದೀಪ. ಆಮೇಲೆ ತೊಟ್ಟಿಲು ಪಾಡಿನ ದಿನಕ್ಕೆ ಎಂದುಪ್ಪ ಅವು ಈತ ಪೊರ್ತುಗು ತೊಟ್ಟಿಲು ಪಾಡ್ರೆ ಬಂತು. ಅಂಚ ಐದು ದುಂಬು ನಮ್ಮ ಎರ್ತೆದ ಒಂಜಿ ತಂದೆಂದು ಬೇರಗು ಎರ್ತೆ ವಾ ಪೊರ್ತುಡು. ಕಡಲ್ದ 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 ಸುದೆತ್ತ ಏರಿ ಇಳಿತ ಎರ್ತೆ ಜಪ್ಪೇಲು. ಈ ಜಪ್ಪೇಲ್ಡ್ ಕಟ್ಟರ ಬಲ್ಲಿ ಉಂಟು ತೊಟ್ಟಿಲು. ಅಂಚ ಎರ್ತದ ಪುದ್ದು ಈ ಬಲ್ಲು ಅಡೆ ರೆಡಿ ಮಲ್ತ ದೀಪೇರು ಆ ತೊಟ್ಟಿಲು ಮಾಡಿ ತಿಕ್ಕವೇರು ಆ ಬಲ್ಲಿಗೆ ತಿಕ್ಕವೇರು. ಅಪ್ಪ ಐದಕ್ಕ ಅಂತ ಬಡ ಸಿಂಗಾರ ಮಲ್ತದ್ದು ಐದಕ್ಕ ಕೇಂದಿನ ಪೊರ್ತುಗು ನಿಜವಾದ ಮಲ್ಕೊಂಡಾಗ ಪೊರ್ತುಲ ಕೆಲವರಿಗೆ ಕೆಣುಂಜ ದುಂಬು ಅವನ ಈ ಎತ್ತೆ ಒಂಜಿ ಹೋಗು ಬುಕ್ಕೊಂಜಿ ಇಂದು ಈ ನಮ್ಮ ಗುಡ್ಡೆಗೆ ಬುಡ್ನ ಪೆತ್ತ ಈ ಉಲಾಯ ಕೆದೆಕ್ ಬರ ಪೊರ್ತುಂಡು. ಗೋಧೋಳಿ ಗೋಧೋಳಿ ಲಗ್ನ ಪನ್ಪೇರು. ಆ ಗೋಧೋಳಿ ಲಗ್ನೋಡು ಅವು ಬಾಲೆನು ತೊಟ್ಟಿಲಿಗೆ ಜಪಡ ಓಡು ಬನ್ನಿ ಕ್ರಮ ದುಮ್ಮದಗ್ನ ಕ್ರಮ ಅಂಚೆ ಇತ್ತು. ಅಪ್ಪ ಎಡ್ಡೆಗಳಿಗೆ ಎಡ್ಡೆ ಗಳಿಗೆ ಅವು ಎಡ್ಡೆ ಪೊರ್ತು ಅದ್ರ ಬಗ್ಗೆ ಕೇಂದ್ರ ಇದ್ದಿದ್ದಲ್ಲ ಅವು ಆತ ಪೆತ್ತ ಕಂಜಿಲು ಮಾತ ಇಲ್ಲಡೆ ಸೇರ್ನ ಪೊರ್ತು ಒಂಜಿ ಮೇಟೆ ಸುದೆತ್ತ ಕಡಲ್ದ ನೀರು ಎರ್ತೆ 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 ಬರ್ಪನ ಪೊರ್ತು. ಆ ಪೊರ್ತುಡು ಈ ಬಾಲೆನು ತೊಟ್ಟಿಲು ಪಾಡುನ ಕ್ರಮ. ತೊಟ್ಟಿಲು ಪಾಡ್ದು ಬೊಕ್ಕ ಬಾಲದ ಪುದಾರ್ ದೀಪಿನಿ ಪುದಾರ್ ಲೆಪ್ಪುನಿ. ಅಂದ್ ಪುದಾರ್ನ ಪುದಾರ್ ದೀಪನಿಗೆ ದುಂಬೆ ಅವು ಮಾತೆರ್ಗಳ ಗೊತ್ತಾದಪ್ಪುಣ ದುಂಬು ಮಾತ ಇಂಚವು. ಇಜ್ಜಿ ಇಜ್ಜಿ ದುಂಬು ಎಂಚ ಪನ್ನಗ ಅಕ್ಲೆ ಬಾಕಿದಾಗಲೇ ಗೊತ್ತ ನಾ ತೊಟ್ಟಿಲು ಪಾಡ್ನ అని ಮಾತ್ರ ಪನ್ನಗ ಅಮ್ಮೆ ಸುರುಟು ಬಾಲದ ಕೆಬಿಟ್ಟು ಪಂಡ್ ಮೆಲ್ಲ ಪಂಡಿದ್ದೆ ಐದಕ್ಕ ಪನ್ಪೆ ಬಾಲದ ಪುದಾರ್ ಇಂಚಿನ ದೀತ ದೀಯ ಬಾಲೆಗೆ ಇಂಚಿನ ಪುದಾರ್ ದೀಯ ಅಂತ ಅಪ್ಪ ಮಾತೆರ್ಲ ಗೊತ್ತಾವು ಐದಕ್ಕ ಮಾತೆರ್ಲ ಲೆಪ್ಪೇರು ಬೊಕ್ಕ ಬಾಲೆಗೆ ದಾಲ ಕೊರ್ಪಿನ ಉಡಿಗೆ ಇಂಚಿನ ಇತ್ತಂದ ಉಡಿಗಿರದ ಲೆಕ್ಕೊಡು ಅವು ಒಂಜಿ ಕೊರ್ಪಿನ ಕ್ರಮ ಉಡಿಗಿರ ಕೊರ್ಪಿನ ಐದಕ್ಕೆ ದುಂಬು ಇಂಚ ಪನ್ನಗ ಈ ತೊಟ್ಟಿಲು ಪಾಡ್ನೆಕ್ ಇತ್ತದ ಲೆಕ್ಕ ವನಸು ಹತ್ರ ಸ್ವೀಟ್ ಪಟ್ಟಣ ಕ್ರಮ ಇಜ್ಜಾನ್ ಇಜ್ಜಾನ್. ದುಂಬೆಂಜ ಮನ್ನಗ ಒಂದು ತೊಟ್ಟಿಲು ಪಾಡ್ನ ಒಂಜಿ ತಾರಾಯಿ ದರ್ಪದಿದೆ ಅವೇನು ತುಂಡು ತುಂಡು ತೊಗೊಂಡ್ಬಣಿ ತಾರಾಯಿ ಒಂಜಿ ಒಂಜಿ ತಾರಾಯಿ ಎರಡು ತಾರಾಯಿ ಏತು ಬೋರ್ಡ್ ಆತು ತುಂಡು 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 ಮಲ್ಪುನಿ. ಐದಕ್ಕೆ ವಾಲೆ ಬೆಲ್ಲ ಕಾಣ್ತದೆ ವಾಲೆ ಬೆಲ್ಲ ತುಂಡು ತುಂಡು ಮಲ್ಪುನಿ. ಈಗ ತೊಟ್ಟಿಲು ಪಾಡ್ನ ಲೆಕ್ಕೊಡು ಕೊರ್ಪಿನ ಒಂದು ತುಂಡು ವಾಲೆ ಬೆಲ್ಲ ಒಂದು ತಾರಾಯಿ ತುಂಡು ಅವೇನು ಮಾಲ್ಪ ಇತ್ತಿನಗಲ ಮಾತ ಕೊರ್ದು ಕುಡ ನಿರಕರೆಗೆ ಪಟ್ಟಾರನ್ನು ನೆರೆಕಾರದ ಇಲ್ಲ ಇಲ್ಲ ಅವೇ ಖಾಲಿ ಬೆಲ್ಲಲ್ಲ ತಾರ ಇಲ್ಲ. ಬೆಲ್ಲಲ್ಲ ತಾರ ಇಲ್ಲ. ಬೇತವಿನ ಬುಡ್ದ ಬೇತದಾಲ ಜಿತ್ತದ ಲೆಕ್ಕ ಲಾಡಾವಡಿ ಬಜಿಲಾವಡಿ ಆ ಥರ ಒಣಸಾವಡಿ ಇನಿ ಬಣ್ಣ ಮಸ್ತ್ ಬದಲಾತು. ಆಣು ಬಾಳೆ ಪಟ್ಟುಂಡ ಬಜ್ಜಿಲು ಲಾಡಿ ಪೊಣ್ಣು ಬಾಳೆ ಬಜ್ಜಿಲು ಜಿಲೇಬಿ ಮದ ಕೊರ್ಪೇರು. ಐದಕ್ಕೆ ಅವಲಾದಕ್ಕೆ ಕೂಡ ಒಣಸು ಕೊರ್ಪೇರು. ಒಣಸು ದುಂಬುದಾಗ ಅವು ಇಜ್ಜಾನ್ ಖಾಲಿ ಬೆಲ್ಲಲ ಒಂದು ತಾರ ಇಲ್ಲ ಅದೇ ಮುಗಿಂತ ಆ ತೊಟ್ಟಿಲು ಬಾಡಿನ ಕ್ರಮ ಮುಗಿಂತ. ತೊಟ್ಟಿಲು ಪಾಡಿನ ಕಾರ್ಯಕ್ರಮ ಆತ ಇಟ್ಟೆ ಸಮಾಧಾನ ಆಪುಂಡು. ಈ ತೊಟ್ಟಿಲು ಪಾಡಿನ ಈ ಅಪ್ಪೆನ ಅಪ್ಪೆನೆಲ್ಲಡೆ ನಡಪುಂಡು. ಅಪ್ಪನೆಲ್ಲ ನಡಪುಂಡು. ಅಪ್ಪೆನ ಸುರತನ ಸುರತ 14 ದಿನಟು ಅಪ್ಪೆನ ಇಲ್ಲ ನಡಪುಂಡು. ಬೊಕ್ಕ ಬಾಲೆನಿ ಕೂಡ ತೊಟಿಲ್ ಬಾಲೆ ಪೋಪುಂಡತ. ತೊಟಿಲ ಬಾಲೆ ಲೆತ್ತೊಂದು ಪೋಯ್ಬೇಕು, ಅವ್ಳು ಕಂಡನೆ ಇಲ್ಲಾಡು ಅವಳ ತೊಟಿಲ್ ಪಾಡುನ ಕ್ರಮ ಉಂಡು ಅಂಚೆನೆ. ಇತ್ತೆ ಈ ಬಾಲೆಲೆಗ್ ಬಾಲೆಗ್ ಇಲ್ಲೇ ಬಾಲೆಗೆ ತೊಟ್ಟಿಲ್ ಉಪ್ಪುನ ಬಾಲೆಗ್ ಮುಟ್ಟಾವನ ತೈಲ ಉಂಡತ್ತೆ ತೈಲ. ಓ ಇತ್ತೆ ಇತ್ತೆ ಪೂರ ಜನ ತೈಲ ಮುಟ್ಟಾವಿರ ನಮಗೆ ಗೊತ್ತಿಜ್ಜಿ. ಗೊತ್ತಂದೆ. ಆ ತೈಲ ತಯಾರು ಮನ್ಪುನ ಅಂಚಿತ್ತಿನ ಕ್ರಮ ಇಜ್ಜಿಂಡ ಬಾಲೆಗ್ ಮುಟ್ಟಾವನ ಅಂಚಿತ್ತಿನ ಮೈ ಅಂದ್ ಮೈನ್ ಐಕ್ ಐಕ್ ಮತದಲ್ಲ ಕ್ರಮ ಇತ್ತನ? ಅಂದ್, ಅವು ಪನ್ನಗ ಈ ತೈಲ ಮಾತ್ರ ಮಾತೆರ್ಲ ಮಲ್ತೊಂದಿಜ್ಜಾರ್. ಮಲ್ತೊಂದು ಇಜ್ಜ? ಇಜ್ಜಿ. ಪನ್ನಗ ಅವು ಪನ್ನಗ ಅವು ಗೊತ್ತಿತ್ತನಗಳೇ ಮಲ್ಪೊಡು. ತೈಲ ಬೊಕ್ಕ ಚಿನ್ನದ ಮಾತ್ರೆ. ಚಿಹ್ನೆದ ಮಾತ್ರೆ. ಚಿನ್ನದ ಮಾತ್ರೆ ಮತ್ತು ಅವು ಗೊತ್ತಿತ್ತನಗ ಮಲ್ಪೇರು. ಐಕ್ ಬೋರ್ಡ್ ಬಣ್ಣ ಬೋರ್ಡ್ ಬೋಡ್ತಿನ ಸಾಮಾನು ಪಾಡೋಡು. ಅವು ನಂಗೆ ಇಲ್ಲದಾಗಲೇ ಮಾತ್ರ ತಿಕ್ಕುಜ್ಜಿ, ಐನು ನಾಡೆಲ್ಲ ಅಸಾಧ್ಯ ಇಜ್ಜಿ. ಅಪ್ಪಗ ಐನು ಕಾಸು ಕೊರ್ದು ಕನ ಉಂತೇರು ಈ ಚಿನ್ನದ ಮಾತ್ರೆ ಎಲ್ಲ ತೈಲದ. ಬೊಕ್ಕ ಈ ಮೈ ಮಾತ್ರ ಇಲ್ಲ ಮಲ್ತೊಂದಿತ್ತೇರು. ಅಂಚ ಮೈ ಬಣ್ಣಗ ಐಕ್ ಎಂಚ ಮಂತೊಂತೇರು? ಅವು ಇಲ್ಲಡೆ ಒಂಜಿ ಈ ಅಪ್ಪ ಚಿಮಿನಿ ಇತ್ತು. ಅಂದ್, ದುಂಬು ಮತ್ತ ಚಿಮಿನಿ. ದುಂಬು ಚಿಮಿನಿ ಇತ್ತು. ಅಂದ್. ಬೊಕ್ಕ ಚಿಮಿನಿ ಇಜ್ಜಿಡಲ ಈ ದೊಂದಿ ಮಲ್ತೊಂತೀರಿ, ಈ ಪೊನ್ನೆದೆನ್ನದ. ಈ ಬಂಜಿನಲ್ಲಿಗೆ ಪೊನ್ನೆದೆನ್ನ ಅಗತ್ಯ. ಹ್ಮ್ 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 ಈ ಪೌಣೆರ್ ದುಂಬು ಈ ಬಂಜಿನಲ್ಲಿ ಪೆದ್ದುದಾಯ್ಬಕ ಇಡೀ ಪೊನ್ನೆದೆನ್ನೆ ಪೂಜಾರುಂಡು. ಇಡೀ ಮೇಕ್ ಪೂಜಿದ ಮೇ ಐತ ಈ ಇಂದುವರಿ ಪುಂಟೆ ಒರಿ ಉಂಡು. ಅವೇನು ದಕ್ಕೊಂದಿಜ್ಜನ ಹ್ಮ್ ಹ್ಮ್ ದಕ್ಕದ ಇನ್ನು ದೊಂದಿ ಮಲ್ತು ದೀಪೇರಿ, ನಮ್ಮ ಕ್ಯಾಂಡ್ಲ್ ಮಲ್ತಿಲೆಕ. ಅಂದ್ ಅಂದ್ ಅಂದ್. ಇನ್ನು ಉದ್ದ ಬತ್ತಿಲೆಕ ಮಲ್ತದ್ದು ಅವೇನು ಪೊತ್ತವೇರು. ಪೊತ್ತಾದ ಐತ ಮಿತ್ತ ಒಂಜಿ ಗದ್ದ ಒಂದು ಬರಂದದ್ದು ಮಣ್ಣುದ ಹ್ಮ್ ಹ್ಮ್ ತಿಪ್ಪಿದ ಲೆಕ್ಕ. ಆ ಗದ್ದವನು ಸಹ ಐಕ್ ದೀಪೇರು. ಪತ್ತೇರು ಪತ್ತನೆ ಈ ದತ್ತ ಕರಿ ಪೂರ ಆ ಗದ್ದವಳು ಪತ್ತು. ಗದ್ದವಡು ಪತ್ತುಂಡು. ಅವೇನು ಕರಿಯಿಂದ ಇರ್ತದೆ ಎಡ್ಡೆ ತಾರದೆಣ್ಣೆಡಿ ಕಲಪೇರು. ಐಕ್ ಈ ಕಕ್ಕೆದ ತೆತ್ತಿದ ಬೊಂಡುನು ಪಾಡುನ ಕ್ರಮ ಇತ್ತು ಕೆಲವು. ಕಕ್ಕೆದ ತೆತ್ತಿನ ನಾಡನ್ನು ಪೈರನೆ ಬಾರಿ ಬಂಗ ಆಯ್ತು. ಬಂಗ ಆಯ್ತು. ಅಪ್ಪಗೆ ಕೆಲವರು ಸಂಪಾದನೆ ಮಲ್ತೊಂತಾರೆ, ಹೊಲ್ತಾನ ತಳಸ್ ಮಲ್ತ ಕನೊಂದಿತ್ತೇರು ಐಕದ್ದೆ ಪನ್ನ. ಬಹುಶಃ ಇಂದೇಕಾದ ಪೇರ್ ಸಾಧ್ಯತೆ. ಈ ಬಾಲ್ಯದ ಕುಜಲ ಆವಡು, ಬಾಲ್ಯದ ಪುರ್ಬು ಆವಡು, ಅವೊಂಜಿ ಕಪ್ಪು ಬರಿಯರೆ ಪಡೋದು ಆ ಲೆಕ್ಕೊಡು ಮಲ್ಪೆರೆ ಸಾಧ್ಯ ಎನ್ನ ಅಂದಾಜಿ. ಹ್ಮ್ ಹ್ಮ್ ಕಕ್ಕೆದ ತೆತ್ತಿ ಬಣ್ಣ ಅವು ಕಪ್ಪ. ಕಪ್ಪು ಕಪ್ಪೆ ಪಂಡ ಕರ್ರಿ ಕಪ್ಪು. ಕರಿ ಕಪ್ಪ ಆಪುನ ಅಂಚ ಈ ಒಟ್ಟುಗೈನ್ ಪೂರ ತರೆ ಒಟ್ಟು ಮಲ್ತದ್ ಐಟೆ ಮೈ ಮಲ್ತದೆ. ಬೊಕ್ಕ ಇತ್ತದ್ರೆ ಅಂಗಡಿ ಮಲ್ತ ಕನೊಂಜ. ಹ್ಮ್ ಹ್ಮ್ ಅವು ನಿಜವಾದ ನಮ ಮಲ್ತಿನ ಶುದ್ಧ ಮೈ ಅವು. ಹ್ಮ್ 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 ಶುದ್ಧವಾಯಿನ ಮೈ ಇತ್ತದಲೆ ಕಲಬೆರಕೆದ ಅಲ ಇಜ್ಜ ಐಟ್. ಇತ್ತೆ ಎಂಚ ನಮ್ಮ ಮೈ ಬಂದು ನಂಗೆ ಗೊತ್ತಾಪುಜಿ. ಅಂದ ಅಂದ. ಒಟ್ಟು ಈ ಕಪ್ಪು ಉಪ್ಪುಡು. ಹ್ಮ್ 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 ದುಂಬ ಪಕಂಡ ಇಲ್ಲಡೆ ಅವೇ ಒಂಜಿ ಇಲ್ಲಡೆ ಅವೆ ಅವೇ ಒಂಜಿ ಕೆರೆ ಮಾಡ ಮಂತದ. ಮಲ್ತದ. ಮಂತದ ಇನ್ನು ಬಾಳೆದ ಕುರ್ಬು ಮುಟ್ಟವನಿ. ಮುಟ್ಟ ಅಂತೇರು. ಪೆದ್ಮೆ ದಿನ ನಲ್ಪ ನೀರು ಮೀಪವನಿ ದಾನೆವು ಇಂಚ? ಒಂಜಿ ಪೆದ್ಮೆದ್ ನಿಜವಾದ ನಲ್ಪ ನೀರು ಮೀಪನ ಐಕ್ ಒಂಜಿ ಕ್ರಮ ಇತ್ತು. ಅಮ್ಮೆ ಅಂದಿತ್ತಲ್ಲಿ. ಅಮ್ಮೆ ಬಣ್ಣಗ ಒಂಜಿ ಮೂಜಿನ ಆಮೆನ, ಐದನೇ ಆಮೆ, ಏಳನೇ ಆಮೆ, ಒರ್ಮನೆ ಆಮೆ, ಹ್ಮ್ ಹ್ಮ್ ಈ ಆಮೆ ಪೂರ ಆದ್ ಈ 14ನೇ ದಿನತ್ತಾನಿ ಪೊನ್ನನಿ ತೊಟ್ಟು ಮೀಪಾವಣಿ ಕ್ರಮ ಇತ್ತು. ನಲ್ಪ ನೀರು ಮೀಪಾವಣಿ ಅಂದ್. ಹ್ಮ್ ಹ್ಮ್ ನಲ್ಪ ನೀರು ಮೀಪಾವಣಿ ಮಣ್ಣಗ ಅದು ಆನಿ ಈ ಪೆದ್ದುನಾನಿ ಅಲ್ಲ ಈ ಬಂಗಾರ ಪೂರ ದೆಪ್ಪಿರಕು ಓಲ ಕೆಪ್ಪಿಡು ಕೆಬಿಟ್ಟು ಕೈಟು ದಾಲ ಉಪ್ಪುಜಿ ಬೋರ್ ಉಪ್ಪು. ಅಂಚ ಆನಿ ಈ ಬಂಗಾರ್ಲಿ ಮಾತ ಅದೇ ಕೊಣ ಬೆಂದಿಡು ಕೊಣಪೇರು. ಬೆಂದಿಡು ಕೊಣ ದೀಯರ ದೀಪೇರು. ದೀದಾದ್ ಐದ ಕಾಲೇನೆ ಇಂದು ಮೀಪೆನಡಿ ಬೆಂದಿರಲೆ ತಂಬೋದು. ಈ ಮಂಡ ದಿಕ್ಕೆಲ್ ದೀದು ಮಂಡೆ ಉಂಡು. ಹ್ಮ್ ಹ್ಮ್ ಐನ್ ಮೂರು ಸಾತಿ ದೆರ್ತಿಲೆಕ ಪೊಕ್ ಮಲ್ಪುನಿ ಆ ನೀರು ಮಂಡೆನ್. ದೆರ್ತಿಲೆಕ ಮಲ್ತದು ಐದಕ್ಕೆ ಈ ತಿಪ್ಪಿದು ತಿಪ್ಪಿಡಿ ನಲ್ಪ ತಿಪ್ಪಿ ನೀರು ಮೇಪೇರುಂಡಲ್ಲ ತರೆಕ್. ನಲ್ಪ ತಿಪ್ಪಿ ನೀರು. ನಲ್ಪ ತಿಪ್ಪಿ ನೀರ್ನ ಐಕ್ ನಲ್ಪ ನೀರು ಮೀಪಿನಿ. ಓ, ನಲ್ಪ ನೀರು ಮೀಪ. ನಲ್ಪ ನಲ್ಪ ದಿನ ಆನಗ ಈ ನಲ್ಪ ತಿಪ್ಪಿ ನೀರು ಮೀಪ ಮೈತುದ ಆಯ್ ಬೊಕ್ಕ ಬೊಕ್ಕ ಅಲ್ಲಿ ಮೀಪವನು ಹ್ಮ್ ಹ್ಮ್ ಪೊರ್ಲು ಮೀಪವಂತೆಲ್ಲ ನಲ್ಪ ದಿನ ಆಯ್ಬಕ್ಕ. ಆಯ್ ಬೊಕ್ಕನೆ ಆಡ ಆತಿದಿ ಮೀಪವನ ದಿನೋಳುಂಡು. ಆಂಡ ಒಂದೊಂದು ವಿಶೇಷತೆ ರೀತಿ ಮೀಪದಾದ್ ಅಲೆಗಾನಿ ಅಡ್ಡ ಸೀರೆ ತುತ್ತುದು ಸೀರೆ ರಾಕೆ ತುತ್ತಾದೆ ಐದು ಕಲ್ನ ದೇಯ್ದಿನ ಬಂಗಾರಲೇನು ಮಾತ ಅಲ್ಪ ದೀಪ ಅದು ಪೂರ ದೀಪ ಬೆಂಗ್ ಬಂಗಾರ ಕೆಕ್ಕಿ ಕೆಬಿ ಕಾಯಿತ ಕಾಜಿ ಪೂರ ದೀಪೇರು ಇದು ಪಿದಾಯಿಲೆ ತಂಬತ್ತದು. ಐದಕ್ಕ ಒಂಜಿ ಹರಿವ ನೋಡು ಒಂಜಿ ಒಂತೆ ತಾರದೆಣ್ಣೆ ಬೊಕ್ಕ ಕುಂಕುಮ ಅವೇನು ಪತ್ತೊಂದು ಒಂತೆ ಅರಿ ಪತ್ತೊಂದು ಗುಯಲ್ದಡಿಲೆ ತಂಪು ಪೊನ್ನ. ಹ್ಮ್ ಹ್ಮ್ ಗುಯಲ್ದಡಿಲೆ ಅನ್ನಾಗ ಆನೆ ಮುಟ್ಟ ಗುಯ ಮುಟ್ಟ ಗುಯಲ್ ಮುಟ್ಟ ರಿಜ್ಜಿ. ಗುಯಲ್ ಮುಟ್ಟ ರಿಜ್ಜ. ಪೊಣ್ಣು ಗುಯಲ್ ಮುಟ್ಟ ರಿಜ್ಜಿ. ಹ್ಮ್ ಹ್ಮ್ ಅಂಚ ಆನಿ ಈ ಕುಂಕುಮನು ಆ ತಾರದ ಗುಯಲ್ದ ದಂಡೆ ಪಾಡುವೆರು. ಪಾಡ್ದು ಐದಕ್ಕ ಈ ಮೂಜಿ ಸತಿ ಎಣ್ಣೆನು ತಾರದ ಎಣ್ಣೆನು ನೀರಿಗೆ ಮೈ ಪೋಲ. ಹ್ಮ್ ಹ್ಮ್ ನೀರಿಗೆ ಮೈತದೆ ಕುಂಕುಮ ಒಂತ ಅರಿ ಪಾಡುವಲ್ಲ. ಐದಕ್ಕೆ ಒಂಜಿ ಬಚ್ಚಿರೆ ಬಜ್ಜೆ ಒಂಜಿ ಐನು ಬಚ್ಚಿರೆ ಬೊಕ್ಕ ಒಂಜಿ ಬಜ್ಜೆ ಒಟ್ಟಿಗೆ ಪತ್ತದು ಅವೇನು ಆ ನೀರಿಗೆ ಪಾಡುವಲ್ಲ. ಪಂಡ ಎನ್ನ ಅಂದಾಜು ಪ್ರಕಾರ ಈ ಗಂಗಾದೇವಿಗೊಂಜಿ ಮೊಲ್ಲ ಲೆಕ್ಕದ ಕಾಣಿಕೆ ಕೊರ್ಪಿನಿ. ಇನಿ ಮುಟ್ಟ ಗುಯಲ್ ಮುಟ್ಟುದಿಜ್ಜಿ ಅಜ್ಜಿ ಇನಿರ್ದು ಬೊಕ್ಕ ಇಂಕ ಒಂಜಿ ಅಧಿಕಾರ ಕೊರಡು ಪನ್ಪಿನ ರೀತಿಡ್ ಭಯಭಕ್ತಿಡ್ ಪಂಡ ನಿಕ್ಕೊಂಜಿ ಗೌರವ ಕೊರ್ದು ಐನ್ ಗೌರವ ಗೌರವ ಕೊರ್ದು ಐರ್ದೊಕ್ಕ ಐನ್ ಪಾಡಿ ಬೊಕ್ಕ ಒಂಜಿ ಕೊಡಪ ನೀರು ಅನ್ನ ಕೈ ನಮ್ಮ ಗುಯಲ್ ಪಂಡಲ ಬಾರಿ ಪವಿತ್ರ ಪವಿತ್ರ ನಿಜವಾದ ನೀರು ಬಣ್ಣ ಪವಿತ್ರ, ಗುಯಲ್ ಪವಿತ್ರ. ಅಂಚ ಆ ಪವಿತ್ರತೆನ್ ಒರಿಪುನ ರೀತಿಡ್ ಐಕೊಂಜಿ ಗೌರವ ಕೊರ್ಪಿನ ರೀತಿಡ್ ಈ ಒಂಜಿ ಆಚಾರ. ದೀಪಾವಳಿದ ಪರಭಾವನ ಕಾಲಾಡ್ಲ ಅದು ಮಾತ ಗುಯಲ್ ದಲ್ಪ ಒಂಜಿ ದೀಪ ದಿಯರ ಇತ್ತು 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 ಗುಯಲ್ಗೆ ಇತ್ತು ಕಿದಕ್ಕಿತ್ತು. ಅಂಚ ಐದು ಬೊಕ್ಕ ಆ ಒಂಜಿ ಕೊಡಪ ನೀರು ಕಂತಿನೇನೆ ಮೂಲು ಕಂತದ್ದು ಇಲ್ಲದ ತಾರೆಗೆ ಮೈಪಾಲು ಅಂಚ ತಾರೆ ಮೈತದೆ. ಐದು ಬೊಕ್ಕ ಮೂಲು ಉಲಾಯಿ ಪೊಗ್ಗು ಒಂದು ಒಂಜಿ ಹರಿವಾಣಡು ಹಣ್ಣುಕಾಯಿ ಮಾತ ಪತ್ತೊಂದು ಕೈತಲ್ದ ದೇವಸ್ಥಾನ ಹೋಗು ಅಲ್ಪಾರ್ದು. ಆ ದೇವಸ್ಥಾನ ಪೋದು ಆ ದೇವರಿಗೆ ಅಡ್ಡ ಬೋರ್ದು ದೇವರಿಗೆ ಹಣ್ಣುಕಾಯಿ ಮಲ್ತದೆ. ಅಲ್ಲಿ ಪಿರ ಬನ್ನಾಗ ಅಲ್ಪ ಸಾದಿಡಿ ದಿಕ್ಕೊಂಜಿ ವರ್ಣ ಒಂಜಿ ಶ್ರೀಮಂತ ಇಲ್ಲು ಮಲ್ಲಕನ ಆ ಇಲ್ಲಡೆ ಸುರು ಬತ್ತು ಪೊಗ್ಗುಡಾಗ ಇಲ್ಲಡೆ ಬರ್ಪೇರು ದುಂಬು ಅಡ್ಡೆ ಪೊಗ್ಗುದಾಯಿ ಬೊಕ್ಕ ಅಕುಲು ಅಲ್ಪ ಅಲೆಗೊಂಜಿ ಒಂಚೂರು ನೆತ್ತಿಗೆ ಎಣ್ಣೆ ದೀಪೇರು ಒಂಜಿ ಬಾಜೆಲ್ ಕೊರ್ಪೇರು ಅವೇನು ಜತ್ತೊಂದು ಬೊಕ್ಕ ಅಲ್ಲ ಇಲ್ಲಡೆ ಬರೋಡು ಇಲ್ಲಡೆ ಬರ್ತದೆ ಐದಕ್ಕ ಇಲ್ಲು ಪೊಗ್ಗುದು ಐದಕ್ಕ ಇಲ್ಲನ್ನು ಶುದ್ಧ ಮಾಡ್ತದೆ ಅವೇ ದೇವರ ನೀರು ತಲ್ತದೆ ಇಲ್ಲು ಶುದ್ಧ ಮಾಡ್ತದೆ. ಪೂರ ಸೂತಿಕಲ ಮಾತ್ರ ಮುಗಿದು ಪೋಂಡು ಒಂದು ಅಡೆಗೆ 40 ದಿನ ಪೂರ ಸೂತಾಗ ಮುಗಿಯುಂಡು ಪೂರ ಐದಕ್ಕ ಸೂತ ಪಂಡ 14 ಮುಗಿಯುಂಡು. ಅಂದೊಂಜಿ ವಿಶೇಷ 40 ದಿನ ವಿಶೇಷ ರೀತಿಯಲ್ಲಿ ಆಚರಣೆ ಮಾಡ್ತಾರೆ. ಒಂದು ಹಿಡಿದು ಬಾಲೆದ ಅಮೆ ಕುಜಾಲ ದೆಪ್ಪುನಿ ಅವೆಂಚ ಅವೊಂಜಿ ಪನ್ನ ಇದೆ ಬಾಲೆ ಪುಟ್ಟಿ ಬೊಕ್ಕ ಐಕ್ ಕುಜಾಲ ಬತ್ತೊಪ್ಪು ಅವು ನಮ್ಮ ಐಕ್ ಅಡೆಮಂಟ ದೆಪ್ಪರೆ ಇಜ್ಜ ಕುಜಾಲ ದೆಪ್ಪುಜ ದೆಪ್ಪಂದಪ್ಪನ ಐಕ್ ಒಂಜಿ ದಿನ ಒಂಜಿ ವರ್ಷ ದಿನಕೇನೋ ಕೆಲವು ಒಂಜಿ ವರ್ಷ ದುಂಬೆ ಆ ತಾರೆ ಕುಜಾಲೆ ಅಪ್ಪ ದೆಪ್ಪೊಲಿ ಅಂಚ ಒಂಜಿ ದಿನ ಕೇನ ಜ್ಯೋತಿಷರ್ ಪನ್ಪೇರು ಇಂಚಿನ ದಿನ ದೆಪ್ಪೊಲಿ ಅಂಚ ಆ ದಿನ ತಾನಿ ಮಡ್ಡೇರನ ಇಲ್ಲಡೆ ಲೆಪ್ಪರಾದ್ ಅಪ್ಪ ಮಡ್ಡೇರನ ಬರಂತೆ ಕುಜಾಲ ದೆಪ್ಪ ಬರಂತೇರು ಅಕುಲು ಇಲ್ಲಡೆ ಲೆಪ್ಪದು ಈ ಬಾಲೆಯನ್ನು ಕೊಲ್ಲಾದು ಅಲ್ಪ ದೇವರ ದಿಯರ ಗಣಪತಿ ದೀಪಿನ ಕ್ರಮ ಉಂಟು. ಅಂಚ ಆ ಗಣಪತಿ ಮಾತ ದೀದಾದ ಈ ಬಾಲೆಯನ್ನು ಕೊಲ್ಲಾದು ಆಯ್ತಾ ಆಮೆ ಕುಜಾಲ ಬಂದು ಆನಿ ಆಮೆತ್ತ ಕುಜಾಲವು ಸುರು ಬತ್ತಿನ ಕುಜಾಲವು ಅವಿನ ಇಡೀ ಕಂಪ್ಲೀಟ್ ಗೀಸು ದೆಪ್ಪೇರು ಗೀಸು ದೆತ್ತದ್ದು ಅವಿನ ಇರೇಕ್ ಪಾಡುವೇರು ಇರತ್ತ ಕೊಡಿ ಹಿಡ್ದೀಪೇರು ಪಕ್ಕ ಐನ್ ಇರೇಟು ಪಾಡ್ದು ಅವಿನ ದಕ್ಕುನ ಕ್ರಮ ಇಜ್ಜಾನ ಆ ಇದು ದೆತ್ತಿನ ಕುಜ್ಜಾನ ಒಟ್ರಾಸಿ ಇದ್ದಕ್ಕಂದು ರಾಸಿ ಪಾಡ ಇಜ್ಜು ಒಲ್ಲ ಒಂಜಿ ಅವಿಂದ ನಾ ಕೊಡಿ ಇರೇಟ್ ಪಾಡ್ದು ಅವಿನ ಸುದೇಕ್ ನೀರು ಬಿಡೋಡು ಪರತು ಪೋಪಿನ ನೀರು ಬಿಡೋಡು ಅವು ನೀರುಡೆ ಪೋಡು ಅತ್ತಂದ ನಂಗೆ ಅವು ಸಾಧ್ಯ ಇಜ್ಜಿಂದ ಈ ಕಿದತ್ತ ಬಾಕಿಲು ಉಪ್ಪುಂಡು ಕಿದತ್ತ ಬಾಕಿಲು ಗುಂಡಿ ದೆತ್ತದು ಆ ಕಿದತ್ತ ಬಾಕಿಲು ಆ ಕುಜ್ಜಾನ ಕಂಪೋಡು ದಯ ಪಣ್ಣಾಗ ಈ ಕುಜ್ಜಾನ ಒಟ್ರಾಸಿ ದಕ್ಕಂಡ ಐಕ್ ಈ ಪೀಡೆ ಪಿಸಾಚಿನ ಮಾತಪ್ಪ ಕೆಲವು ಭೂತ ಪ್ರೇತರು ಐಕ್ ಅವೇನು ಕೈಬಾಡುಗೆ ಅವೇನು ದೆತ್ತದಾನಾಗ ಐತ ಸೋಗಿ ಈ ಬಾಲೆ ಬರ್ಪುಂಡು ಬೊಕ್ಕ ಹೌದು ಅದನ್ನ ಈ ಕೆರೆಮ ಮಾತ ಬಹುಶಃ ಈ ಇಂದು ಬಾಲೆದ ಅಮ್ಮೇರ್ನ ಇಲ್ಲ ನಡಪುನ ಅಂದ್ ಅತೆ ಈ ಕುಜಲ್ ದೆಪ್ಪವನ ಈ ಕುಜಲ್ ದೆಪ್ಪು ಸದರ್ನ ಅಂದ್ ಬಾಲೆದ ಅಮ್ಮೇರ್ನ ಪನ್ನ ಅಡೆ ಬತ್ತದ ಪೋಲ ಅಮ್ಮೇರ್ನ ಅಮ್ಮೇರ್ನ ಇಲ್ಲಡೆ ಇಚ್ಚ ನಡಪುಂಡು ಅಂಚ ಅಮ್ಮೇರ್ನ ಇಲ್ಲಡೆ ತೊಟ್ಟಿಲ್ ಪಾಡ್ನ ಕ್ರಮ ಇಜ್ಜೆ ಪೇರ ಉಂಡು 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 ಅವೇ ಅಮ್ಮೇರ್ನ ಇಲ್ಲ ಬಣ್ಣಾಗ ಆ ತೊಟ್ಟಿಲ್ ಬಾಲೆ ಬರ್ಪುಂಡದ ಆ ತೊಟ್ಟಿಲ ಬಾಲೆ ಬತ್ತಿನಾನೇ ಇಲ್ಲಾಡ ತೊಟ್ಟಿಲ್ ಪಾಡ್ನ ಕ್ರಮ ಬತ್ತನಾನೆ ಬತ್ತಿನಾನೆ ಅಂಚ ಅವೇನು ಪನ್ಪಿನ ಮಣ್ಣಾಗ ಅವೇ ತೊಟ್ಟಿಲ್ ಬಾಲೆ ಬಣ್ಣ ತೊಟ್ಟಿಲ್ ನಾಕು ತುಂಬೊಂದು ಬರ್ರೆ ಉಂಡು ತೊಟ್ಟಿಲ್ ತುಂಬೊಂದು ಬರ್ರೆ ಉಂಡು ಬಾಲೆದೊಟ್ಟಿಗೆ ಇತ್ತದ ಲೆಕ್ಕ ಆತು ದುಂಬು ಬಾಲೆ ಬಣ್ಣಗ ಬಾಲೆದೊಟ್ಟಿಗೆ ತೊಟ್ಟಿಲ್ ತೊಟ್ಟಿಲ್ ಒಂಜಿ ತಾರಾಯಿ ಬೊಕ್ಕ ಬಚ್ಚಿರ ಬಜ್ಜಿ ಆಯ್ತು ಒಂಜಿ ಗೌರವ ಅವೇನು ತುಂಬೊಂದು ಬರ್ರೆ ಉಂಡು ಇಡೆ ಅವೇ ತೊಟ್ಟಿಲ್ ಮೂಲು ಪಾಡು ಪಾಡಿನ ಕ್ರಮ ಇತ್ತು ಮೂಲು ಪಾಡು ಅದನ್ನ ಏತು ದಿನಟ ಬರ್ಪುನಿಂದ ಅವು ಸಾಧಾರಣ 40 ದಿನ ಅವು ಪನ್ನ ಲೆಕ್ಕ ಉಂಡೈಕ್ ಒಂಜಿ ಮೂಜಿ ತಿಂಗಳು ಅತ್ತಂದ್ರೆ ಕಳಪರಂಜದು ಮೂಜಿ ತಿಂಗಳು ಪನ್ನ ಅಪ್ಪನ ಇಲ್ಲಡೆ ಉಪ್ಪೋಡು ಮೂಜಿ ತಿಂಗಳು ಬೊಕ್ಕ ಸ್ವಲ್ಪ ದಿನ ಸ್ವಲ್ಪ ದಿನ ಬೊಕ್ಕ ಕೆಲ ಬರ್ತದೆ ಅಂಡ ಕೆಲವರು ಒಂಜಿ ಆಜಿ ತಿಂಗಳು ಮುಟ್ಟಲು ಅಂತಾರೆ ಆಜಿ ತಿಂಗಳು ಬೊಕ್ಕಲೆ ತೊಂಬರ್ಪೇರು ಅಂಚ ಅವ ಆಕನ ಅನುಕೂಲ ತೂದು ಮತ್ತದು ಬಾಲೆದ ಅಮ್ಮೇರ್ನ ಇಲ್ಲಡೆ ಅಮ್ಮೇರ್ನ ಅವೇ ರೀತಿ ತೊಟ್ಟಿಲ್ ಪಾಡಿನ ಕ್ರಮ ಅವೇ ರೀತಿ ತೊಟ್ಟಿಲ್ ಪಾಡಿನ ಕ್ರಮ ಅವೇ ರೀತಿ ತಿಮ್ಮಪ್ಪ ಪೂಜಾರ್ಲೆ ಬಾರಿ ಪೊರ್ಲುಡು ನಮ್ಮ ಈ ತುಳುವೆರ್ನ ರೀತಿ ರಿವಾಜರು ನಮ್ಮ ಈ ಒಂಜಿ ಪಾತೆರಕತೆ ಸುರುಮಂತ ಸುಮಾರು ವಿಚಾರ ಉಂಡು ಪಾತೆರೆ ನಲ್ಲ ನಮ್ಮ ಬಯಕೆ ಬೊಕ್ಕ ತೊಟ್ಟಿಲ್ ಪಾಡ್ನ ಈತ ವಿಚಾರ ಮಾತ್ರ ಪಾತೆರ ದಾಂಡ್ ನನಾತ್ ವಿಚಾರನ ನಮ್ಮ ನನ್ನ ದುಂಬುದ ಸರ್ತಿ ಪಾತೆರನಾಗ ಏನು ದುಂಬುಕೊನಕ್ಕ ಸರಿ ಒಂದೇ ಅಂದ್ ಈ ಪೊರ್ತುಡು ಎಂಕಲ್ನ ಈ ಒಂಜಿ ಪಾತೆರ ಕತೆಟ್ಟು ತಿಮ್ಮಪ್ಪ ಪೂಜಾರ್ಲು ಪಲ್ಲೆಕನೆ ತುಳುತ್ತ ಏನು ತುಳುವೆರ್ನ ರೀತಿ ರಿವಾಜುಲು ಪನ್ಪುನ ಬಗ್ಗೆ ಬಾರಿ ಪೊರ್ಲುದ ಒಂಜಿ ಬೂಕುಲ್ಲ ಬರೆತೆರ್. ಇಡೀ ನಮ್ಮ ದುಂಬುದ ಕಾಲಡ್ ಎಂಚ ರೀತಿ ರಿವಾಜುಲು ಇತ್ತುಂಡು ಪುಟ್ಟುಡುದು ಬದುಕುದು ಮರಣ ಮುಟ್ಟದ ರೀತಿ ರಿವಾಜುಲು ದಾನೆ ದಾದ ಸಂಸ್ಕಾರ ಅಂದ್ ಪನ್ಪುನ ಮಾತ ಈ ಬೂಕುಡಾರ್ ನಮಕ್ ತೊಜಿಪಾದ್ ಕೊರ್ತೆರ್. ಆ ಒಂಜಿ ಬೂಕುದ ಹಿನ್ನೆಲೆಲ್ಲ ಪತ್ತೊಂದು ಬೊಕ ಅರ್ನ ಅನುಭವ ಆರು ಅರೆಡ್ದಲ ಹಿರಿಯಕ್ಲ್ಡ್ ಕೇಂದ್ ದೆತ್ತೊನ್ನಂಚಿತನ ಈ ಒಂಜಿ ಅನುಭವದ ಮಿತ್ತ ಆರು ಈ ಒಂಜಿ ತುಳುತ ತುಳುನಾಡುದ ರೀತಿ ರಿವಾಜುಲುನು ಇನಿ ನಮ್ಮ ದುಂಬುದಿಯೆರ್. ಯಾನ್ ಮಾತ ನಮ್ಮ ವೀಕ್ಷಕ ಬಂಧುಲ್ನ ಪರವಾದ್ ಇರೆಗ್ ಯಾನ್ ಪ್ರೀತಿದ ಸೊಲ್ಮೆನ್ ಸಂದಾವೊಂದುಲ್ಲೆ. ಸೊಲ್ಮೆಲು ನಿಕಲೆ ಅಂಚೆ ವಿಪೋರ್ಕೆನ್ನ ತೂಪಿನ ಮಾತ ವೀಕ್ಷಕ ಬಾಂಧವೆರ್ಲ ಎನ್ನ ಸೊಲ್ಮೆಲು. ಅಂಚೆನೆ ಈ ವಿಪೋರ್ದ ಲಕ್ಷ್ಮಣ ಕುಂದಾರ್ ಯಜಮಾನರಿ ಅರೆಗ್ಲ ಅಂಚೆನೆ ಅಲ್ಪ ಬೆನ್ಪಿನ ಮಾತ ಸಹೋದ್ಯೋಗಿಲೆಗ್ಲ ಎನ್ನ ಉಡಲ್ದಿಂಜಿ ಸೊಲ್ಮೆಲು. ಅಂಚೆನೆ ಎನ್ನ ಇಡೀ ಎನ್ನೊಂಜಿ ಇಲ್ಲೇ ಒಂಜಿ ಪಾತೆರ ಕತೆ ಪಾತೆರ ಕತೆಟ್ ಎನ್ನನ್ ಪರಿಚಯ ಮಲ್ತ್ ಕೊರ್ನ ತಾರನಾಥ್ ಗಟ್ಟಿ ಕಾಪಿಕಾಡು ಇರೆಗ್ಲ ಎನ್ನ ಸೊಲ್ಮೆಲು, ಮಾತೆರೆಗ್ಲ ಸೊಲ್ಮೆಲು. ಅಂದರೆ ಈ ಒಂಜಿ ಪಾತೆರ ಕತೆನ್ ಯಾನ್ ಇಡೆಗ್ ಮುಗಿತೊಂದುಲ್ಲೆ. ಬೊಕ್ಕ ಅವರ ಮಾತೆರೆಗ್ಲ ಸೊಲ್ಮೆಲು.